ಶಂಕರೇ ಅಂದ ಮದ್ವೆ ತೀರ ಫಿಕ್ಸ್ ಅಂಡ್ಯಾ ಅಂದು 21 ಅರ ಗಂಡ್ಯಾರ ಅಂದಂದು ಮುಪ್ಪ ಅವು ಸಲ ಮಸ್ತ್ ಸಲ ಕ್ಯಾನ್ಸಲ್ ಅಂಡತ್ತ ಅಂದು ದುಂಪೊಂದು ಲಾಕ್ಡೌನ್ ಅದು ಅಂದಂದ ಎಡ್ದು ಬುಕ್ ಹೆಂಗೆ ಅಂದತ್ತ ಮುಪ್ಪಗೇತ ಅಂತ 6 ಪಂಡ ಲಾಸ್ಟ್ ಅವು ಮುಪ್ಪನೆ ಅವನ ಅನಿ ಮದುವೆ ಅಂದ್ಯ ಯಪ್ಪ ಆಡಿತ್ತು ನಂದು ಅನ್ನೊಂದು ಬರ್ರಿ ಕಾಕಾಜಿ ಕೊರೆ ಬರ್ರಿ ಇತ್ತಂದ್ಯಾ ಕಾಕಾಜಿ ಕೊರೆ ಅಪ್ಪಗನೆ ಪಪ್ಪ ಒಣಗ್ತೀರು ಫೆಬ್ರವರಿ ತಿಂಗಳು ಒಣಗ್ತೀರು ಅಡೆಗೊಂಜಿ ಕೊರೋನಾ ಅಂದು ಒಂದು ಬಲ್ತು ಬತ್ತು ಇಜ್ಜಿ ಮಾರಿ ಹೊರೋನೆ ಕೊರೋನಾ ಚೈನಾರ್ದು ಎಂಕಲ ಗೊತ್ತಿಲ್ಲ ಶಂಕರ ಚೈನಾರ್ದು ಬತ್ತಿನೈತ ಒರೆಗೆ 30 ದಿನ ಐತನ ಒರೆಗೆ 14 ದಿನ ಒರೆಗೆ 7 ದಿನ ಅಂದು ಗ್ಯಾರಂಟಿ ಇಜ್ಜ ಆಯ್ತಾ ಅಂದು ತೋಡು ಗೌಜಿ ಎಂಚ ಈ ಬರ್ತುಡು ಒಂಜಿ ನಿಮಿಷ ನಮ್ಮ ದೂರ ನಾವು ಗುಜರಿದ ಅಂಗಡಿ ಇದ್ದಾಡ್ಲ ಕುಲ್ಲೆ ಇತ್ತೆ ಮನ್ಪೆ ಸಂಕ್ರಣಿಕ್ ಗುಜರಿದ ಅಂಗಡಿ ಮಾರ್ನು ಮದ್ಮೆ ಕರೆದೇನಕ ಮಾತೆಲ್ಲ ಒಟ್ಟು ಗುಜರಿಗೆ ಮಾರ್ರೆ ಪೂಜಾ ಅಪ್ಪ ಮದ್ಮೆ ನೀ ಗುಜರಿ ಮಾರ್ಯಾರ್ನೆ ಅಂಚತ್ತು ಮುಂದೆ ಬುಕ್ಕುನು ಪೂರ ಬನ್ನಿ ಡೈರಿ ಪೂರ ಡೈರಿ ಹಾಕದ ಕೇರ್ದಾನೆ ಅವತ್ತ ಗುಜರಿ ಮಾರ್ಯಾರ್ನ 1908 ಬೊಕ್ಕ ಬರೀತಿ ನಾವು ಕಾದಂಬರಿ ಅತ್ತು ಕೊತ್ತಿಮಿರಿ ಕೊತ್ತಂಬರಿ ಸೊಪ್ಪು ಹಾಕದ ಕೇರ್ದಾನೆ 1908 ಬೊಕ್ಕದೆ ಮದ್ಮೆ ದೀತಿನ ಕವರ್ದೆ ಒಪ್ಪ ದೇವರ 10 ಜನ ಕವರ್ ದೀತಿರ ನಮ್ಮ ಮದ್ಮೆಗೆ ಇಂಚ ಮ್ಯಾನ್ ಕವರ್ಡ್ ಬಂದು ಪಾಡ್ದು ಹೋಯ್ತು ದಕ್ಕಣದಾನೆ ಮ್ಯಾನ್ ಕವರ್ ಯಾನು ದೀತಿನ ಈರ್ ಕವರ್ ದೀತಿನ 10 ಜನತ್ತ ಮತ್ತೆ ಮತ್ತೆ ಪಾಪ ಇತ್ತೆ ಅವು ಪೂರ ಬರ್ರೆ ಅಪ್ಪ ಅವು ಪೂರ ಕವರ್ ಬರ್ರೆ ಅಪ್ಪ ಬರ್ರಲ್ಲ ನಿಮ್ಮ ಉಪ್ಪೇದು ಒಂದು ಆನಿದ ಟೈಮ್ 10 ಬಂದಿತ್ತೆ ಬೇತೆ ಇತ್ತೆ ಬೇತೆ ಅದು ಮೊದಲ ಆಪಜಿಂದತ್ತ ಐಕ್ಕೆ ಮಂಡ್ಯ ಗಿಡ ತಿನ್ನಿ ಆನಿ ಶೇಖರ್ನ ಮದ್ಮೆಗೆ ಏತು ದೀತೀನಿ ತುಲಗ ಐತೆ 1908 ಡೈರಿ ತುಲಗೆ 28 ರೂಪಾಯಿ ಇತ್ತ 250 ಕಮ್ಮಿ ದೀಪೇನ ಅಪ್ಪ ಏತು ಬರ್ತನ್ ತುಲಗೆ ಐಕ್ಕೆ ಮಾತ ಬರೀತೀನಿ ಎಲ್ಲ ನಿಮ್ಮ ಉಪ್ಪೆಗೆ ಪೂರ ಬರಡು ಪಾಪ ಆನಿ ಒಣಸಗ 2 ರೂಪಾಯಿ ಇತ್ತೀನಿ ಇತ್ತೆ ಬಟ್ಟಲ್ಗೆ ಏತು 150 ರೂಪಾಯಿ ಉಂಟು ಬಟ್ಟಲ್ ಹಾಕದಿ ಕೇರ್ದಾನೆ ನಾನು ಒವ್ವೆ ಒಂಜಿ ಬೇರೆ ಅಪ್ಪನ ಗಂಬಿ ಅಡ್ಡ ಮಾತಾಡ್ದಾಣ ಬ್ಯಾಗ್ ಅಲ್ಲೇ ಬ್ಯಾರಾಗ ಜಪ್ಪರೆ ಅಂದ ಬೋರಿ ಕೊಂಚ ಪೆತ್ತ ಬರ್ಪನ ತಡೆದ ಬೊಕ್ಕ ಗೊತ್ತಾವು ಬೋರಿಯ ಗಡಸು ಅಂದು ಕೊಂಬು ಒರೆಸಿ ತರೆದು ಹೋತಂದು ಗೋಡೆಗೆ ಎಜುಕೇಶನ್ ಬೋರ್ಡ್ ಎಜುಕೇಶನ್ ಇಜ್ಜಿ ನಿಂಚನೆ ಆಪನ ಬಪ್ಪರ್ ಬಾತಿರ್ ಅದಪ್ಪು ದೀಪತ್ತೆ ಬಪ್ಪರ್ ಬಾತಿರ್ವಾ ಬಪ್ಪರೇ ಬಾತಿರ್ ಮರೇನು ಅವು ಇದ್ದಾನೆ ಉಂಡಾತೀನಿ ಚಂದ ಮತ್ತ ಬಾತಿರಂದು ಏನುಂಡತ್ತ ಬಲೇಡಿ ಕನ್ಪುನಕ್ಕೆ ಯಾನಿ ತೆಲ್ಲೆ ಜೋಕುಲ್ಲ ಕತ್ತು ಗೊತ್ತಂಡೆ ಹಿಂಗಿತ್ತ ಮದ್ಮೆ ಅದನ್ನ 10 ವರ್ಷ ಒಂಜಿ ಬಾಲ ಇತ್ತದು ಗೊತ್ತಡೆ ಉಂಡ ಇದ್ದ ಏರು ಗೊತ್ತು ಉಂಟ್ರಲ್ಲಿ ತೀರ ಹಾಕ್ನೆಲ್ಲ ಜನ ಬಡಿದು ಬರ್ಪಲ್ಲ ಅಲ್ಲೆದ್ರು ಎಂಚನೆ ಮರಿದು ಅಲ್ಲೇ ಸೇರ್ಸಾದ ನಿಕ್ಕ ಹಾಕ್ಯಾರ ಉಂಡು ಬಲಿಡೆ ಹಾಕು ನತ್ತು ಮುಳಂಜ್ ಹಾಕಿಯ ತೆಡ್ಲಿ ತಿಮ್ಮಪ್ಪ ಕೊಂಚ ಹಾಕು ತೆಡ್ಲಿ ತಿಮ್ಮಪ್ಪೆ ಮರ ತೆಡ್ಲಾಕ ತೀರಿ ಆಯ್ತಾ ಆಗೊಂಜ ಹಾಕಿಗೆ ತೆಡ್ಲು ತಿಮ್ ಹತ್ತು ಬಬ್ಬ ತೆಡ್ಲಾಕ ತೀರ್ನ ಆರೋಗ್ಯ ಫೋನ್ ಉಂಟು ಹಾಕಬಿಟ್ಟು ನಾ ಲಾಂಬು ಇದ್ದೆ ಯಾಕೆ ಹಾಕು ಮೊಬೈಲ್ಗಳ ತೆಡ್ಲಾಕದ ನಾ ಕುಸಿತ್ ರಾಜ್ ಆರು ಪಂಚಾಯತ್ ಗೋತಿರು ಪರ್ಮಿಷನ್ ಲೆಟರ್ ಕಂಡ್ರೆ ಮದ್ಮೆಗೆಲ್ಲ ನೀ ಪರ್ಮಿಷನ್ ಲೆಟರ್ ಬಿಡ್ಚಾ ಐಕ್ ಬೋತಿರ ನಮ್ಮ ಆಟನೇ ಇತ್ತೆ ಮದ್ಮೆ ಅಂಚೆ ಒಟ್ರ ಸಾವಿರ ಆಪುಜೋಪ ಒಂದು ಕೊರೋನಾ ಟೈಮ್ ಮತ್ತೆ ಮಲ್ಲ ಜಂತಲ ಪೂರ ಬಾತಿರ್ನು ಇಜ್ಜಿ ಒತ್ತನಾಗ ಮಾತಿರು ಜನ ಗೊತ್ತಾಪುಂಡ ಇಜ್ಜನ ಪೋಯ್ನ ಪೂರ ಪೋಯ್ರ ಇಂದೇಟು ತೋಜುನ ವಿಡಿಯೋ ಕಾಲ್ ಒಂದು ಅವ್ಳು ಬರ್ಸ ಬರೈತೆ ನಂಚೆ ರಪ್ಪ ಹೋಪುಜ ಇಂದೇಟು ವಾಯರಡು ಪೂರ ನೀರು ಇರ್ತಂಡ ತೆಡಿಲ್ಲ ತೆಡಿಲ್ಲ ಅವ ನೀರಿತ್ತು ನಾನು ಹಲೋ ಮೆಂಜಿ ತೆಡ್ಲು ಹಾಕಿದ್ ಪೋಯ್ ಎತ್ತ ಮಗ ತಿಮ್ಮಪ್ಪೇನಾ
ఎట్లా వచ్చినామండి ಬರನೇ ಪೆಲಕ ನಾರಾಯಣ ಪುರ ಬೀಗ ವಾಡ್ದಿತ್ತಿನ ನಿಂತ ನಿನ್ನ ಪುರ ಮಂಡೆ ಬಿಡೋದು ಪುರ ನಾನು ಊಡ್ಸಬಿಟ್ಟು ಬರ್ತಿದ್ದೀನಿ ಊಡ್ಸಪತ್ತು ವಾಟ್ಸಪ್ ಎನ್ನ ಕ್ಲಾಸ್ ಗೊತ್ತ ಅಂದಿ ಆತ್ ಬೊಕ್ಕ ಮಡಲ್ ತಾರ ಎಡ್ಲಿ ತಾರೆ ಬಿಡ್ತು ಮಡಲ್ ಬಿಡಿದ್ದೀನಿ ತಾರೀಕು ಬಿಡಿ ಹಾಂ ಅಂಚ ನಿಕ್ಕಾಕಿನತ್ತೆ తెడ్లిటి దాని ఆపుచింది నేను ఒక్కడే అంతే నేను తెడ్లు ಹಾಕಿದ್ಲ ಈಗ ನನ್ನಲ್ಲ ಉಳ್ಳ ಅನ್ನೋಣ್ಣಗ ಆవిಡ ಈಸಟ್ಟು ಒಂಜಿ తెడ్లిటి నీ కొంచెం ముక్తి దిక్కులేక అండు అదా ఆ మడాల నుంచి ఎత్తిలా ముక్తి దిగిన మడాలు సరే సరే ఈ టైం ಕಮ್ಮಿಡು పోయింది ಕಮ್ಮಿಡ ಒಂಜಿ 5,000 ಉಂಡು 5,000 ಜನ ಬರ್ಪುನ ಒಂಜಿ ನಿರೀಕ್ಷೆ ಅಂದನ್ ಬಂಡ 10 ಜನತ ಮದುವೆಗೆ ಅನ್ಬೋತೆ ಕಮ್ಮಿಡು ಮನ್ಪುಡು ಬಂತೀರ ತಂಚದ ಹಾಲ್ ದ ಬರಿತ ಭಜನ ಒಂದೆರಡು ಮನ್ಪು ಅಂದಂದ ಅವಲ ಭಜನ ಒಂದು ಬರೀಟ್ ಒಂಜಿ ಹಾಲ್ ಉಂಡತ ಆಯ್ತು 5,000 10,000 ಜನ ಬತ್ತನಲ್ಲ ದಾಲ ತೊಂದರೆ ಒಂದು ಆತ ಜಾಗ ಉಂಡವ ಅಂದಂದು ಬೊಕ್ಕ ಇನ್ನ ಒರಿಯತ್ ಬರ್ಪುನು ಮಾತಾಡ್ಲೆತ್ತ ಬರೋಡು ಇನ್ನ ಬರಿತ ಇನ್ನ ಕೆಲದೊಂಜಿ ಇಲ್ಲುಂಡತ ಅಕ್ಲ ಏತ್ ಜನ ಉಳ್ಳೇರು ಮಾತಾಡ್ಲೆತ್ತವನು ಒಂಜಿ ಕೆಲಸ ಅಲ್ಪ ಅಲ್ಪ ಬರೀಟ್ಲ ಆ ಊರು ಏತ್ ಜನ ಉಳ್ಳೇರು ಒಂಜಿ ಬಸ್ ಮಲ್ತೊಂದು ಬಲ್ಲ ಬಸ್ ಮಲ್ತೊಂದು ಬಲ್ಲ ಬಸ್ ಏತ್ ಹಾಕೊಂಡು ಕೊರ್ಪೆ ಆತೆಲ್ಲ ಉಂಡುದು ಬೋಡು ಅಂದಂದು ನಿಜ ಎವರ್ಪೇಡೆ ಬೋಡು ನಿಜ ನಿಕ್ಕು ಬಾಯಿ ಈ ಕೆಕ್ಕಲ್ಡೆ ಎಂಜಿನ ಬಾತೆ ಬೊಕ್ಕ ಸಂಕರ ನಿಕ್ಕು ಕೆಕ್ಕಲ್ಡೆ ಬಾತೆ ಬೀಜು ದಕ್ತೇರೊಂಡಿತ್ತೆ ನಾನು ಕೆಕ್ಕಲ್ಡೆ ಬಾತೆ ನತ್ತಿಲ್ಲ ಅಲ್ಪ ಬ್ರೋಕರ್ ಕುಸಿತರಾಜ್ ಬರಂದುಲ್ಲ ಅಲ್ಲೋ ಹಾಂ ನಿಕ್ಕತ್ತಿಯ ಹಂಗ್ಯಾಗ ನಾನು ಪಾವೇರ ಮತ್ತೆ ದೀಪ ದಾಯಿ ಬಣ್ಣ ದೀಪ ಮಾರ ಹೆಂಗ್ ಬೇತೆ ಬೇಲೆ ಜನ್ಮಿ ಇನ್ನೊಂದು ಬಾತೇರ ಮಾತ್ರ ಬೇಲೆನಾ ಅಂದಿಲ್ಲ ತೆಡ್ಲು ನಿಕ್ಕ ಹಾಕೊಂಡಿದ್ದೇನೆ ನಿಕ್ಕ ದೀಪನ ಯಾಪೊಂದು ಅಂತ ಕಷ್ಟಪುರ ಪರಿಹಾರ ಕೊರೋನಾ ಫೋನ್ ಪಂಡ ನಮ್ಮ ಗೂಡಾಗಿಡಿದ ಬೇರೆ ಪುತ್ರ ಹೆಚ್ಚಿನ ಪರ್ರ ಪುದ್ರ ಬರುತ್ತದೆ ಕೊಡಗ ಬನ್ನಿ ಕೊಡಗಾಡಿದ ತೀರ್ವೈನಿಗೆ ಜೀತೆ ಕಾಂಡ ತೀರ್ವೈನಿಗೆ ತೀರ್ಪೋಯ್ನತ ತೀರ್ಪೋಯ್ನೆ ತಿಳಿಪುಣ್ಣೆ ಕೊಂಜಿ ಅವ್ರ ಮಗೆ ಬರೋಂತಿರಿ ಎಂಚಿನ ಪುಳಿತು ಪುಳಿತು ಉಳ್ತು ಬಣೋದಿಲ್ಲಿ ಇಂಚಿನ ಬೊಕ್ಕ ಬುಳಿಪಂದೆ ಬೊಕ್ಕ ಇಂಚಿನ ವಿಜಿಲು ಬಾರ್ದು ತಾಟಿ ಬರ್ಬಿಡೋಟಡೆ ಬಳ ಒಂಜೆ ಕೊಂಜ ಮೆತ್ತಿರ ತೀರ್ಬೋಯ್ರು ನಿಲ್ಲ ಕತ್ತದ ಪೂಪ ಅದೇ ಬಡ ಹಾಗೆ ಚಿಕ್ಕಪ್ಪ ದೊಡ್ಡಪ್ಪ ಉಳ್ಳೇರದ ಹಾಗೆ ಹಾಗೆ ಅವಲಜ್ಜಿ ಅಮ್ಮೆ ಮಾತ್ರ ಪಪ್ಪ ಮಾತ್ರ ಖುಷಿತರಾಜ್ ಪುದರ್ ಕರೆಕ್ಟ್ ದಿತ್ತಿರು ಫುಲ್ ಖುಷಿ ಟೇಪುನ ರೇಪದಲ್ಲ ತಿಳ್ತೋದೆ ಪುನದು ಸಂಗದಿಂಡು ನಿಂಗೆ ಬಿಪಿ ಉಂಡು ಬೇರೆ ಮಸ್ತ್ ಮಾತ್ರ ಬಿಪಿ ಇದಾರೆ ಅಂದ್ರೆ ಹಿಂಗೆ ಬಿಪಿ ಕಂಟ್ರೋಲ್ ಆಯ್ರ ಅಂತ ತಿಳಿದೊಂದೇ ಪುನು ಪಾಪ ಬಿಪಿ ಕಂಟ್ರೋಲ್ ಆಯ್ರ ತಿಳಿಪುನಾರ್ ಕಂಟ್ರೋಲ್ ಆಯ್ರ ತಿಳಿಪು ಅಂದ್ರೆ ಈ ನಮ್ನೆ ತಿಳಿತೀನಿ ಸೈತಿನಾಗ ಮತ್ತೆ ತಿಳಿತಿದ್ ಬಾತೇರಿ ಅಂಡ ಎದುರ್ದಾಗ ಬಿಪಿ ಏರಿದ್ರೆ ಅಡ್ಡು ಬುಡಿ ಅಂಡ ಇಂಚಿನ ಅವು ಏ ಸತ್ಯ ಅದನ್ನು ಸುಮಾರು ಸತ್ಯ ಅದನ್ನು ಭಯಂಕರ ಕಂಟ್ರೋಲ್ ಹತ್ತದೆ ಹಿಂಗ ಹಾಕದ್ರಿ ಯಾನೇನು ನಾ ಹೇಳಿದ ಅಭ್ಯಾಸ ಇತ್ತು ಒಂಜಿನ ಫುಲ್ ಹಾಕಿರಿ ಕಂಟ್ರೋಲ್ ನಿಂತೀನಿ ಕರೆಕ್ಟ್ ಒಂಜಿ ಇಲ್ಲ ಅಂದ ಒಟ್ಟು ಬರ್ತೀನಿ ಪೊಣ್ಣ ಹೊಡೆದೆ ಫೋನ್ ಹೋಗ್ತೀರಿ ಬರ್ಲಕ್ಕ ಎಂಚಿನ ಮೇಲೆ ಆಯ್ತಾ ಪಣ್ಣ ಒಂಜಿ ಎಂಚಿನ ಈರ ಒಂಜಿ ಆಯ್ತಾ ಪಂದು ಪುದರ್ ಉಂಡು ಈರ ಮಗ ಕೊಂಜಿ ಎಡ್ಡೆ ಪುದರ್ ಜೇಲತ್ತಿಚ್ಚಿ ಪುದರ್ ದಾನೆ ಆಕಲ್ ಎಂಚಿನ ಕೊಂಡ ಮುಂಜಿ ಬೇಜಾಡು ಮಾತೀನಿ ಪುದರ್ ಇಂಚಿನ ಪೂ ಅಪ್ಪಿ ನಾಳೆ ಸಲ ಪಂತೆ ಸಾಲೆಡ್ ಬರ ಮಕ್ಕರ ಅನ್ಪೇರು ಗೊತ್ತು ಅಪ್ಪಗನೆ ಮಕ್ಕರು ಅಂತ ಪರಾತ ಪುದರ್ ಪೂ ಅಪ್ಪಿ ಗೆಬ್ಬುಗ ದೀಪತ್ತೆ ಅಮ್ಮನ ಪುದರ್ ಬಣ್ಣ ಎಂಚಿನ ಪುದರ್ ಬಂಡ್ರೆ ಒಂದು ಪುದರ್ ದೀಪ ಪಾಪ ಎರಡ ಎನ್ನ ಬಪ್ಪನದಾಯ ಪುದರ್ ಬನ್ನಿ ಶುಭಕೆಂಕು ದೀತಿಂದ ಪುದರ್ ಹೌದಾ ಹೇಗಂತ ಪುದರ್ ಅವು ದುಂಬದ ಸಂಪ್ರದಾಯ ಅವು ದುಂಬದಾಕ್ಲೆ ಇತ್ತ ಪೂರ ಮರಪೇರವು
ಇತ್ತನ ಜೋಡಿತಿನೇ ಮರಪೇರು ಅಂತ ಒಂದು ಸೈತನಕ್ಲೆ ನನ್ನಲ್ಲ ಪುದರ್ ಜೋಕ್ಲೆ ದೀಪನ ಪುಳ್ಳಿ ದೀಪನ ಐಕ್ ಹಿರಿಯಾಕ್ಲೆ ನೆನೆ ಪೊರಿಯಾರ ಅಂತ ಗುರಿ ಅರ್ನ ಪುದತ್ಲೆ ಏತು ಶೋಕದ ಪುದರ್ ಅರ್ನ ಮುಸುಡುಗ್ಲಾ ಪುದರ್ಗ್ಲಾ ಒಂದು ಮ್ಯಾಚ್ ಆಡಲ ಈ ಪುದರ್ ಕುಚಿತ್ರಾಜ್ ಮುಲು ಮಿತ್ತಿಡ್ದೆ ಖುಷಿ ತಾತನು ಕೂಡಲ್ಲ ಖುಷಿತ್ತು ಕುಚಿತ್ರಾಜ್ ಪಂಡು ದೀತಿನಿ ಏರಿಯ ಅಮೇರಿತ್ರತ್ತು ಅಮೇರಿ ಬಕ್ಕ ಯಾನ್ ದೀನವ್ ಅಬ್ಬ ಅಮೇರಿ ಪುದರ್ ಬೇತ ಎಂಜಿನಿ ಅಮೇರಿ ಕೂಸಪ್ಪೆ ಇದನ್ನಲ್ಲ ಕೂಸಪ್ಪೆ ಅವು ಒಂಜಿ ಸರಿ ಇಟ್ಟು ಒಮ್ಮುನು ನೀಕು ಕೂಸಪ್ಪೆ ಪೋಪೈತ ಎಡ್ಡ ಜನದ ಕುಚಿತ್ರಾಜ್ ಮಂತ್ ನಾನು ಕುಚಿತ್ರಾಜ್ ಅಂದ್ ಕೂಟ ಆಡ್ ಬಂಡೇರು ಪುದರ್ ಕೂಟ ಇಪ್ಪಡಂದು ಕೂಟು ಕೂಟ ಅವು ಮಾತ್ರ ಅತ್ತು ಕೂಟು ಬೇತಲೆತ್ತಿನತ್ತ ಮತ್ತಿತ್ತನೆ ಹಿಂಗೊಂದು ಎಡ್ಡ ಕುಚಿತ್ರಾಜ್ ಅಂಜ ಅತ್ತೆ ಪಂಚಾಯತ್ ಬದತ್ತಿನ ಎಂಚಿನೆ ಬಾಲೆದ ಬುದರ್ದಿದ್ದು ರೈಸುನೆ ಬಾಲಿದ್ದಿ ಹಿಂಗ ಒದ್ದಾಚದಿ ಮದ್ಮೆ ನಿನ್ನ ಬಾಲೆದತ್ತು ಜೋಕ್ಲೆನ ಬುದರತ್ತದಿದ್ರಿ ರೈಸುನೆ ಅಂಚರ್ ಆತು ಹೆಂಗ ಒದ್ದಾಚದಿ ಹೆಂಗ ಮದ್ವೆ ಉಂಡು ನಾನು ಸುಮಾರು ಮದ್ವೆ ಉಂಡು ಜೋಕುಲು ಮತ್ತುಂಡು ಹೆಂಗ ಪಂಡ ಅಂಚತ್ತಿ ಮದುವೆ ಅದು ಪಂಡ ಹೆಂಗ ಪಂಡ ಎಂಜ ಮದ್ವೆ ಆಜರ ಉಂಡು ಫಸ್ಟ್ ಒಂದು ಎರಡು ಮೂಜಿ ಪೊಂದು ಮತ್ತೆ ಮಂತಿತ್ತೇನೆ ಅವು ಡಿವೋರ್ಸ್ ಆಯ್ನು 3 ವರ್ಷದ ಡಿವೋರ್ಸ್ ಆಯ್ನು ಐ ಕೊಂಚ ಎರಡು ಜೋಕುಲು ಉಂಡು ಐತೆ ಆನೆ ತೊಂದರೆ ಒಂಕೊಂಜಿ ಐದು ಮಕ್ಕೊಂಜಿ ಬೊಕೊಂಜಿ ಇಟ್ಲದೊಂಜಿ ಅಂಜೆ ನಾನು ಐಟೊಂಜಿ ಬೊಂಡುಂಡು పొద్దులో చూపి ఇట్టే ఓడి పొద్దుల చూపి ಅದೇ ಇಲ್ಲಡೆ ಉಂಟು ಹೋರದಲ್ಲಜ್ಜಿ ಬರೀ ಕಷ್ಟ ಅತ್ತೆ ಬ್ರೋಕರ್ ಕೆಲ್ಸ ಅಲ್ಲ ಡಿವೋರ್ಸ್ ಅದೇ ನಂದು ಮಾತೆಲ್ಲ ಅಂಬಿಯನೆ ತಾಂಕೊಚ್ಚಮ್ಮ ಮಾತಲ್ಲಿಜ್ಜಿ ನಾನು ಅಂಗನವಾಡಿತಲೆ ಕಟ್ಟೈನ ಮಾತ್ರ ಕಟ್ಟೈನ ಅತ್ತೆ ಈ ರಾವುಂದ ಇಲ್ಲ ಗೊತ್ತಿಲ್ಲ ಅಂಚತ್ತು ಪಂಡ ಯಾನೆ ಪೋಂದು ವರನು ಮಾತ ಅದೇ ಇಲ್ಲಡೆ ಕುಳ್ಳರದಲ್ಲಜ್ಜಿ ಎಡ್ಡೆ ಬೇಲೆ ತೀರ್ನ ಪಂಡ ಮಂಜು ಹಾಕೊಂಡೆ ಈ ಮದ್ಮೇಲೆ ಮಲ್ಪ ಈ ಅಕ್ಲೆಗ್ಲ ಶಾಪಲ ಡಿವೋರ್ಸ್ ಹೋಗ ಸಪೋರ್ಟ್ ಏನ ಅಂದೆ ಡಿವೋರ್ಸ್ ಸಪೋರ್ಟ್ ಪಾಪ ಒಂಜಿ ಕುಚಿತ್ರಾಜ ಅರ್ನ ಕುಚಿತ್ರಾಜ್ ಮಂತಿರತ ಬುದರ್ ಅಂಚನೆ ಕೈ ಬೀಜಲಿಗೆ ಉಮ್ಲಿ ಹೊತ್ತಿನ ಎಕ್ಕೊಂಡು ಅಂತೀರ ಅವು ಅಲ್ಪ ಕುಳ್ಳು ಅಲ್ಪ ದೆಕ್ಕುನು ಪಾಪ ಅಂಚೆನೆ ಇತ್ತ ಇಂಚಲ ಮದಿಮೆ ಒಂದುಂಡತ್ತೆ ಅಲ್ಲಿ ಪೊಣ್ಣ ಗ್ಲಾಸ್ ಉಂಡುಗತೆ ಅಂಚೆನ್ನ ಪುದರ್ ನುಂಜ ಅಡೇಗೆ ಪೂವಪ್ಪಿದತ್ತದಲ್ಲ ಬೇತೆ ಮನ್ಪುಗ ನಾನು ಪೂಟೆ ಪಡ್ಬಾರ್ದನ ಪೂಟೆ ಅದೇ ಊಟ ಇಪ್ಪಟ್ಟು ಬಂದೆ ಪೂವಪ್ಪ ಅಂದಿದ್ದೀನಿ ನನ್ನ ಖಾಲಿ ಪೂ ಅಂದಿಕ ಅದೇ ಮತ್ತೆ ಹೊಸ ಸೋದರ ಬರ್ತುಂಟು ಎಡ್ಡೆ ಬುದರ್ ಪೂವರಿ ಬಚ್ಚಿ ನಿನ್ನ ಕುಸಿತದೆ ಯಾವ ಪೂವರಿ ನಿನ್ನ ಪೂ ಎಡ್ಡೆ ಲೇಟೆಸ್ಟ್ ಬುದರಿ ಬುದರಿ ಪೂವರಿ ಪೂವರಿ ಬೇತೆ ಎಡ್ಡೆ ಬುದರಿ ಜೌಲ ಎಡ್ಡೆ ಬುದಾರ್ ಮುರನ್ ಆತು ಪೂರ 1000 ಗಟ್ಲೆ ಪ್ರಿಂಟ್ ಮಾಡ್ತೀನಿ ವೈಕ್ ಒಯ್ತವು ಐತೆ ಏರುಲ್ಲೇರು ವಾಟ್ಸಪ್ ಕಡಪಣ್ಣ ಕಡಪಣ್ಣ ಪಲ್ನೆ ಬೊಕ್ಕ ಚೇಂಜ್ ಮಾಡ್ತದ ಅವಳ ಪನ್ನೆ ಜಾತಕದ ಉದಾರು ನೀರು ಕುಲ್ಲಿ ಅವು ಏಪಡವು ಅವು ಏಪಡ್ ಮೀಗುಲ್ ಚಾವಡ್ಸಿ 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 ಚಾಮಲ್ ತೆಜಿದ್ನಿ ಕಾನನ ಮಲ್ಪಡ ತಿಕ್ಕಂಡೆ ಪರ್ಮಿಷನ್ ತಿಕ್ಕಂಡೆ ಪರ್ಮಿಷನ್ ಮುಪ್ಪಗೆ ಒಂದು ಆಲೆ ಜಾಗಲ ಮದ್ವೆ ಆದಿ ಸುನಾಗ ಇತ್ತೆ ಪಂಚಾಯತ್ ಮೇಲೆ ಸೆಕ್ರೆಟರಿ ಮದ್ವೆ ಆದಿಜಿ ಪೋಯಿನ ಜಡ್ಡ ನಾನು ಅಲ್ಲಿ ಪೋದಿತ ಬಂಡೆ ಇವಂತನ ಪದ ಒಂದು ಆಪಣಿಗೆ ಅತ್ತೆ ಪೂರ ಅತ್ತೆ ಪೂರ 3 ವರ್ಷ ಒಟ್ಟು ದಾರ ತಂದಿರಜಿ ಇತ್ತೆ ಮುಲ್ ದಾದ ಬಂಡೆ ಇರುತ್ತೆ ಪಂಚಾಯತ್ ಎಂಜಿನ ಪಂಚಾಯತ್ ಕೊಡ್ತೀವಿ ಮಾತಾ ಬಂದು ಮತ್ತೆ ಸುಮಾರು ಉಂಡು ಮಾತ್ರ ಒಂದು ಪೂರ ಚೇಂಜ್ ಆತನಿಗೆ ಪೂರ ಚೇಂಜ್ ಆತನಿಗೆ ಮೇಡ್ದ ಬಕ್ಕ ಹಲಕ್ಕೆ ಚೇಂಜ್ ಮತ್ತೆ ಆಣ ಪಂಡು ಮಾತ್ರ ಸರಿ ಪೂರ ಬೇತೆ ಬೇತೇನೆ ಆಣ್ಪಣ್ಣು ಮಾತ್ರ ಮದುವೆ ದವ್ವೆ ರೂಲ್ಸ್ ಪೂರ ಚೇಂಜ್ ಆತ ಫುಲ್ ಚೇಂಜ್ ಬಾರಿ ಬಂಗತೈತೆ ಅವರು ಮದ್ಮೆ ಪನ್ನಡ ಇಂಚಿನ ಪೂರು ಮೂಜ್ ಬೇಜು ತೋದಿ ಬಪ್ಪುಂದು ಎಲ್ಲಂಜಿ ಬಂಗ ಪಡತಿದ್ದ ನನ್ನ ದಿನಲ್ಲ ಇದ್ದತಿ ಮೇರೆ ಇನ್ನಲ್ಲ ಜೀತೆ 10 ಜನ ಬರ್ಬೇರತ್ತ ಮಾರೆ ಆತ ಕವರ್ ಜೀತೆ ಅದ ಮಮ್ಮಿ ಇದು ವಿಷಯ ಬಂದ್ಬಿಟ್ಲಿ ನೀವು ಓದಿ ಬೊಕ್ಕ ನಿಕ್ಲಾಗಿ ಬೋರ್ಡ್ ಯಾಕೆ ಬಂತಮ್ಮಲ್ಲಿ ಅಂತ ಮಂಗಳೂರು ನಗರಸಭಾ ವ್ಯಾಪ್ತಿಯ ಶಕ್ತಿನಗರ ಗ್ರಾಮದ ಶುಭ ಸಭಾಗೃಹದಲ್ಲಿ ದಿನಾಂಕ ಎಲ್ಲ ಅಂಜಿದ ನಮ್ಮ ಇಲ್ಲ ಅವರು ಬೋರ್ಡ್ ನಿಕ್ಲಿ 21 ಸಾರಿ ಕರೆಕ್ಷನ್ ಅಂತ 30 ಬೆಳಿಗ್ಗೆ 10 ರಿಂದ 2 ರವರೆಗೆ ವಿವಾಹ ಸಮಾರಂಭ ಹಾಗೂ ಔತಣಕೂಟ 23ಕ್ಕೆ 12 ರಿಂದ 2 ಇಲ್ಲ ಹೂವಪ್ಪ ಬಿನ್ ಐತಪ್ಪರವರು ಅರ್ಜಿ ಸಲ್ಲಿಸಿರುತ್ತಾರೆ ಹಿಂದೆ ಹೂವಪ್ಪ ಬಿನ್ ಐತಪ್ಪರವರು ಅರ್ಜಿ ಸಲ್ಲಿಸಿರುತ್ತಾರೆ ಹೆಂಚಿನೇ ಒಂದು ಸಂಬಂಧ ಹೈಟ್ ಕೂಡ ಬಿಣ್ಣೆ ಅಂದ ಅಮ್ಮೆತೆ ಬಿಣ್ಣೆ ಹೆಂಚಿನ ಹೂವಪ್ಪ ಬಿನ್ ಐತಪ್ಪ ಹೂವಪ್ಪ ಬಿಣ್ಣೆ ಐತಪ್ಪ ಬಿಣ್ಣೆನ ಬಿನ್ನೆ ಹತ್ತು ಬಪ್ಪವು ಹಾಗೆ ಬಿನ್ನೆ ಹತ್ತು ಉದಾದ ಪಂಡ ಇಂಚ ಬರ್ಪುಂಡು ಉದಾದ ಅವು ಇಂಚ ಬಿನ್ನು ಬಿಲ್ಲು ಗೊತ್ತಾಯ್ತೀರಿ ಅಂತ ಉದಾದ ನಿಜವಾದ ಭಿನ್ನದಾದ ಮೇಲ್ಡ ಕೇನ್ ನಮಗ್ ಗೊತ್ತಿಜತೆ ಬಪ್ಪ
ಈ ಗೌರ್ಮೆಂಟ್ ನಮಗೆ ಗೊತ್ತಿಜತೆ ವಿಷಯ ಬಂಡ ಈ ಬಿನ್ನು ಬಂಡ ಈ ಜಿನ್ ಹಿಡಿದು ಕಂಬಿದವು ಅದಕ್ಕೆ ಎನ್ನೊಟ್ಟಿಗೆ ಎಂಜೆ ಬಂಡ ಎನ್ನ ಅಪ್ಪ ಆತಲ ಕಮ್ಮಿದೆ ಸತ್ಯ ಅಂಬಳಿ ಇಂಕ್ಲ ಬಿನ್ನು ಅದನ್ನು ಗೊತ್ತಿச்சு ಎನ್ನಲ್ಲ ನಿಂದು ಜಾಗೃತಿ ಸಡ ಬಿನ್ನು ಗೊತ್ತಿತ್ತೇನೆ ನಾನು ಕೇಂದ್ರ ಗೊತ್ತಿச்சு ನಿಮಗೆ ದಾಯ ದಿಕ್ಕರು ಸಂಗ ಕಡೆ ಅವದೇ ಅಹಂಕಾರ ಅಂಬರದೆ ಕೇಂಡಿ ನಾನು ಅಹಂಕಾರಡು ನಾನು ಈ ದುಂಬುದ ದುಂಬು ದುಂಬು ಮದಿಮೆ ನಮ್ಮ ಅಂದು ಬಾರಿ ಬಂಗೊಂಡು ಅದು ಬೊಕ್ಕದ ವಿಷಯ ಮತ್ತೆ ಬಾರಿ ಬಂಗೊಂಡು ಮುಪ್ಪಗ ಆಪುಂಡತೆ ಮದಿಮೆ ಮುಪ್ಪ ಮದಿಮೆ ಆಪುಂಡು ಮದಿಮೆ ಇಂಚ ಮಂತನ ಮಾತ್ರ ಅವಡೆ ಬಾತ್ ಜನತ ಕವರ್ ದೀತೆ ಬರೋಡು ಎಲ್ಲ ಓದುವೆ ಅವೇ ಸಮಾರಂಭದಲ್ಲಿ ಅತಿಥಿಗಳ ಸಂಖ್ಯೆ ಗರಿಷ್ಠ 50ಕ್ಕೆ ಸೀಮಿತವಾಗಿರುವಂತೆ ಆಗಿಸತಕ್ಕದ್ದು ಅವು ಬಂತೆ ತಿಮ್ಮಪ್ಪಡ ಎಗಡೆ ಬಂತೆ 50 ಜನ ಎಲ್ಲ ಬರೋಡು ಒಂದು ನಾನು ಬರಿದೆಲ್ಲದಾಗಲೇ ಪೂರ ಲೆಕ್ಕ ಬರ ಬಂತೆ ಆನಲ್ಲಿ ಪಡೆದು ಒಂಜಿ ಬಸ್ ಮಲ್ತಂದು ಮಾತೆಲ್ಲ ಬರ್ಬೇರಿಗೆ 50 ಏತು ಕಟ್ಟ ಅವಡು 50 ಹೆಂಚಿನ ಕಟ್ಟಾರ ಬೀಡಿ ಪಾಪ ಅದು ಗೊತ್ತಿಲ್ಲ ಪನ್ಯಾರು ಇತ್ತೆ ನಮ್ಮ ಎಲ್ಲ ಮದಿಮೆ ಉಂಡತೆ ಒಂದು ಐಟು ಒಂಜೊಂಜಿ ಕಡೆಡ್ದು 50 ಜನ ಬರ್ರೆ ಮಾತ್ರ ಅಂದ್ 10 ಬನ್ನಿ ಹತ್ತು ಬನ್ನಿ ಅಲ್ಪ ಮದಿಮೆದ ಅಲ್ಪ 50 ಜನ ಮಾತ್ರ ಉಪ್ಪ್ಯಾರ ಅಂದ್ 50 ಜನ ಇತ್ರ ಮಾತ್ರ ಮದಿಮೆ ಆತು ಮಲ್ಲ ಆಲ್ರೆಡಿ ಹತ್ತು ಮಲ್ಲ ತೋಲ್ಲ ಮನ್ಪಲ್ಲ 50 ಜನ ಮಾತ್ರ ಬರೋಡು 50 ಈತ ಕವರ್ ಬಕ ವೈಕದಿತ್ತೀನಿ ನಾನು 50 ಜನ ಬರ್ ಬಚ್ಚ ಪೊನ್ನ ಬಚ್ಚ ಪೊನ್ನ ಬಡ್ಡಾಗ್ಲೇ ಬಣ್ಣ ಆಪಿಜಿ 50 ಜನ ಇತ್ತ ಬರ ಬಚ್ಚ ಆನ್ ಹಿಡ್ದು ಬಕ್ಕ ಆತು ಬಂಗೋಡು ಎತ್ತು ದೂರ ಎತ್ತಿರ್ಲ ಬೋತಾನು ಕವರ್ ದೀತೆ ಗೊತ್ತಿಜ್ಜಿ 10 ವರ್ಷ ಗೊತ್ತನೆ ಮದ್ಮೆ ಅಪ್ಪನ ಪೊನ್ನ ಕಟ್ಟಾಗಲ ಪೂರ ಉಂಟು 500 ಸಾವಿರ ಜನ ಉಂಟು 6 ಸಾವಿರ ಜನ ಉಂಟು ಎಂಗಲ ಕಡೆ ಹಿಡ್ದು ನಿಗಲ ಖರ್ಚು ಓಡೊಂದು ಅಡಿಗೆ ಮದ್ಮೆ ಕ್ಯಾನ್ಸಲ್ ಗೊತ್ತನೆ 10 ವರ್ಷ ಉಂಟು ಎಂಜ ಮೊಬೈಲ್ ಬೋಲ್ 10 ಜನ ಬೋತೆ ಬರಂದೆ ಬರೋಡು ಬಾರಿ ಬಂಗೋಡು ಸೆಟ್ ಆಯ್ನತೆ ಅಂದು ನೇನು ಪೊನ್ನ ಕಟ್ಟ ಆಕೇರಿದ ನೊಂಜೆ ಮದ್ಮೆ ಪುನು ಒಂದಕ್ಕಿಲ ಜನ ಬರ್ತಿಜಿನ ಚತ್ತು ವಿಷಯದ ಏನಾದ್ರು ಬೊನ್ನೋಡ್ದಾಗಲ ಕಾಸು ಗೊತ್ತದತ್ತು ನೆನ್ನ ಕಮಿಷನ್ ಅಂಚ ಹತ್ತು ಖುಷಿದ್ರಾಜ್ ಅದು ಗೊತ್ತುಂಡೆ ಇತ್ತ ಪೊನ್ನ ಕಟ್ಟಾಗಲ ವಯಸ್ಸುದೇ ಇರತ್ತ ಓಕೆ ಮದ್ಮೆ ಮನ್ಪು ಅಂದು ಮುಂದೆಲ್ಲ ಮೇರ್ ಬರ್ಚು ಬಂಡ ನನ್ನ ಏರು 500 ಸಾವಿರ ಜನ ಬರ್ಚು ಬಂಡ 50 ಜನ ಎಂಚಿನ 50 ಜನ ಎಂಚಿನ ಸರಿ ಸರಿ ಅದು ಗೊತ್ತುಂಡೆ ಇತ್ತ ಇರಗ 50 ಜನ ತತ್ತದ ಸಮಸ್ಯೆ ಇರಗಿತ್ತ ಆತ ಡೈರಿದ ಆತ ಜನ ಕವರ್ ಬರೆದಿತ್ತೀನಿ ಕವರ್ ಬರ್ತನಾಂಡ ಎಂಚಾರು ಕವರ್ ಬರ್ತನಾಡತ ದಾಲೆ ಬರಂದೆ ದಾಲೆ ಬರಂದೆ 50 ಜನ ಬರೋಡೆ 50 ಜನ 100 ಜನ ಬರ್ತಾರ ಬೇರ ಅಣ್ಣಗ ಬರೋಡೆ ಬರೋಡೆ ಎಂದು ಬತ್ತಿಜಿನ ಗೊತ್ತಾಗ್ಬಿಡದೆ ಬತ್ತಿಜಿಂದು ಅದೇ ಅವು ಎಂಜಾಯ್ ಬನ್ನಿ ಅಂಚದ ಗೊತ್ತನೆ ಪಾಪ ಇತ್ತಂಜಿ ಐಡಿಯಾ ನಮಕ್ ಇತ್ತ ಮಾತೆ ನಾಚೆ ಅಂತ ನಂಬರ್ ಉಂಡತೆ ಅಕ್ಲ ಪೂರೊಂಜಿ ನಮ್ಮ ಬ್ರಾಡ್ಕಾಸ್ಟ್ ಲಿಸ್ಟ್ ಮಂತದೆ ಬ್ರೆಡ್ ಬ್ರೆಡ್ ಕಟ್ಟಿರ್ತ ಪಾಪ ದಾದ ಗೊತ್ತನೆ ವಾಟ್ಸ್ಆಪ್ ಒಂಜಿ ಗ್ರೂಪ್ ಮನ್ಪೆರ ನಮಕೊಂಜಿ ಮಾತಿರಗಲ ನಮ್ಮ ಬ್ರಾಡ್ಕಾಸ್ಟ್ ಅಂಜ ಬಂಡ ಪಲ್ಲೆ ಇಂಚ ವಾಟ್ಸ್ಆಪ್ ಗೊತ್ತುಂಡ ತಿರುಗ ಇಂಚ ಗೊತ್ತಾಯ್ತ ಒಂಜಿ ಮೇರೆ ವಾಟ್ಸ್ಆಪ್ ಬಗ್ಗೆ ಗೊತ್ತು ಮೇರೆ ಒಂಚೂರು ಕೇಳಲ್ಲ ಯಾರಿಗೆ ಅರ್ಥ ಒಂದು ಮಂತದ್ದು ಬ್ರಾಡ್ ಮಂತದ್ದು ಒಂಜಿ ಕಾಸ್ಟ್ ಮಂತದ್ದು ಮಂತದ್ದು ಅನ್ಪುನಿ ಎಂಚಿನೆ ಪಂಡ್ರೆ ಅಪ್ಜ ಗೊತ್ತಿಜ್ಜಿನ ದಾದ ಗೊತ್ತನೆ ಪಾಪ ಆಯ್ತು ನಂಬರ್ ಪೂರ ಒಂಜಿ ಲೈನ್ ಮಂತದ್ದು ನಮ್ಮ ಐಕ್ ಅಕ್ಲಿಗೆ ನಮ್ಮ ಮಾತಿರಗಲ ಗೂಗಲ್ ಪೇದ ಲಿಂಕ್ ಕಡಪುರ್ನು ಗೂಗಲ್ ಎತ್ತಿ ಗೂಗಲ್ ಪೇ ನಮ್ಮ ಇತ್ತ ಕಾಸು ಯಾನಿರೇ ಮುರಣಿ ಕಡಪುರ್ನಿ ಕಾಸು అవుంది நம்ம இடத்துல போடனக்கல கடப்பவனி ಮೊಬೈಲ್ ಮೊಬೈಲ್ ಬ್ಯಾಂಕಿಂಗ್ ನೂಕನಾಂಡು పోయింది ಮೊಬೈಲ್ ನೂಕನಿ ಬರ್ಬಂಡು ಪಾಪ ದಾದ ಗೊತ್ತಂಡೆ ಈತ ಈ ರೇತ್ ಕವರ್ ದಿತ್ತಾರೆ ಅಕ್ಲಿ ಆತ ಕವರ್ದ ಕಾಸನ್ ಕಡಪುರ ಆ್ಯಪ್ ನಮಕ್ ಅವು ನಮ್ಮ ಬ್ಯಾಂಕ್ ಬತ್ತು ಬೂರ್ನು ನಮ್ಮ ಇಂಚಿನ ಅನ್ಪಡ್ಬಂಡ ಆ ವಾಟ್ಸಪ್ ಮದ್ಮೆದ ಕಾಕೈದೊಟ್ಟಿಗೆ ನಮ್ಮ ಈ ವಾಟ್ಸಪ್ ದ ನಮ್ಮ ಗೂಗಲ್ ಪೇದ ಲಿಂಕ್ ಅನ್ನು ಕಡಪುರ್ನು ಮದ್ಮೆದ ಕಾಕದೊಟ್ಟು ಲಿಂಕ್ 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 ಅವು ಎಂಜಿನ ಲಿಂಕ್ ಬಂಡ ಮದ್ಮೆ ಕಾಕದೊಟ್ಟಿಗೆ ಬ್ಯಾಂಕ್ ದ ಲಿಂಕ್ ಏನ್ ಕಡಪುರ ಅಪ್ಪ ಕಾಕಿ ಕಾಸು ಕಡಪುರ ಇದು ಮದ್ಮೆದ ಕಾಗಜಿ ಪೋದೆ ಕೊರಡು పోదు మా ఆత జనల్ల ఇడ బత్తదే కొట్టినాత నమ్మ ఇల్ల పోయిందండ అవు దుంబతే పప్ప ఇత కరోనా టైం దుమ్మ అండ్ల ఇట్టాన్ల ఇల్ల పోడు పోడే అవు పోయిందండ ಬರ್ಪುಜೇರಿ ಎಲ್ಲ ಬರೈರ ಪಪ್ಪ ಬೋಡ್ ಐಕ್ಲ ಸಾದಿನ ಇಂಜ ಐಕ್ಲ ಸಾದಿನ ಇಂಜ ಗೊತ್ತನ ಗುಸಿತಾಜ ಇತ ಸಾದಿನ ಐಕ್ಲ ನಾನು ಇತ್ತ ಬರ ಇಂಜಿನ ಏ ಸಾದಿನ ಪಲ್ಲಗೆ ದಾಯಿ ನಡುದೆ ತನ್ನ ಇಂಜಿನ ಅತ್ತು ದಾದ ಗೊತ್ತನ ಪಪ್ಪ ಇತ್ತ ಈರ್ ಕಾಕಜಿ ಪೋದು ಕೊರ್ಲಕನೆ ಈರ್ ಪೋದು ಅಲ್ಪ ಪೋದು ಅಕ್ಲೆ ಲೆಪ್ಪೆರ
ಅವು ಎಂಚೆ ಒಂಜಿ ವೀಡಿಯೋ ಮಂತದ್ದು ನಮ್ಮ ಮಾತಾಡಕ್ಲ ಕಡಪುರ ಹಾಕೊಂಡು ಬಿಡಿಸಿ ಬಿಡಿಸಿ ಅಂತ ಕಡೆ ಬರತ್ತೆ ಎಂಚಿನೆ ಪಾಪ ದಾದ ಗೊತ್ತುಂಡೆ ಈತ ನಮಗೆ ಮಸ್ತ್ ಅಂತ ಇಂದು ಪೂರ ಬರ್ಪುಂಡು ಎಲ್ಲಂಜಿ ಅವು ಒಂದು ರಿಲೀಸ್ ಆವೊಂದುಂಡು ಪೂರ ಬರ್ಪುಂಡಲ್ಲಿ ಅಂಚ ಮೇನ ರೀಸ್ ಸ್ವಲ್ಪ ನಮ್ಮ ಎಂಚಿನ ರಿಲೀಸ್ ಕಾಕಾಜಿ ಪಾಪ ದಾದ ಗೊತ್ತುಂಡೆ ಈತ ಈರ್ ಮದ್ಮೆದ ಕಾಕಾಜಿ ಒಂದು ಇಲ್ಲಡಿ ಕೊರ್ಲಕ್ಕನೆ ನಮ್ಮ ವೀಡಿಯೋ ಹಾಕ್ಲಿ ಕಡಪುರ್ನು ವೀಡಿಯೋ ಮಂತದ್ದು ಮೊಬೈಲ್ ತೆಪ್ಪುನಗ ಅವು ಕಡಬಿಟ್ನಾಗ ಒಟ್ಟಿಗೆ ಮದ್ಮೆದ ಕಾಗಜ್ಲ ಕಡಬಿಟ್ರ ಅಬ್ಜಿ ಮದ್ವೆ ಕಾಕಜಿ ಪತ್ತೊನ್ಲಿ ಬೋಡ ಮತ್ತೆ ಉಂತಾರೆ ತೆಂಚ ಅದು ಅಗತ್ಯ ಇಜ್ಜಿ ಈರ್ಲೆಪ್ಪನ ಪಿನ ಮದ್ಮೆದ ಕಾಕಜಿ ದಾದೆಗ್ ಬೋಡು ಅರ್ಥ ಮಲ್ಲನೆ ಕಾಕಾಜಿ ಈರ್ ಪಾತ್ರ ನುಪ್ಪೋರ ಕ್ಲಡ ಅರ್ಥ ಅಂದ್ರೆ ಯಾನ್ ಪಾತ್ರ ವಿಡಿಯೋ ಬೈಟ್ಸ್ ಬೈಟ್ಸ್ ಅವು ಮಂತ ಕಡಪ ನಾನು ಮಾತಾಡಗ್ಲ ಬೋಪುಂಡ ಮಾತಾಡಗ್ಲ ಪಾಟ ಗೋಪಾಲ ಬಾರಲ್ಲಿ ಗೋಪಾಲ ಇಲ್ಲ ಬಗ್ಗೆರಲ್ಲಿ ಅವು ಬಚ್ಚ ಬಚ್ಚಿ ಆಯ್ ಮದ್ಮೆ ಬರ್ಪುಲ್ನ ಬಚ್ಚಿ ದೂರದ ಮಾಮ್ ನಮ್ಮ ಮಗನ ಮದ್ಮೆಡು ಪಪ್ಪಡ ರಡ್ಡು ಜಾಸ್ತಿ ತಿಂದ ಕಪಾಲ ಐತಿ ಕಪಾಲ ಇರೇದಿತ್ತೀನಿ ಕಪಾಲ ಈತಿಜಿ ದೀಪನೆ ತುಂಬಿ ಈ ಪೆಡುಗುಲ್ನೇ ಕೈ ಬರ್ತದೆ ಜನಪುರದು ಪಂಡ್ರೆ ಬೇಜಾರ ಗೊತ್ತುಂಡು ಅಲ್ಲಿ ಪಪ್ಪಡ ದಿವಸ ಪಪ್ಪಡ ಅಂಡ ನಿನ್ನ ಪಪ್ಪತ ಚತ್ತಿ ಅಲ್ಪ ಮದ್ಮೇದ ಅಲ್ಪ ಪೂರ ರಂಬರ್ ಉಟ್ಟೆ ಅದು ಬೊಕ್ಕ ಪಪ್ಪಡ ಏರಗ್ಲಿ ಜನ ಪೂರ ಹಾಕಿ ಪುಡಿ ಬಂದಿ ನಿಮ್ಮಕ್ಕಳು ನಿಕ್ಕೊಂಜಿ ಪಪ್ಪಡ ದಿಂಡದಾನಕ್ಕೆ ಬೋಪಿನ ಅರೆ ಬಿಡ್ಚಿ ಗೋಪಾಲ್ ಮಂಬ ಕೊಡ್ಚಿ ನಾನು ಇಲ್ಲಿ ಬಗ್ಗೆರಲ್ಲಿ ಅರೆ ಅರೆ ಕಡಪುರ್ ಜಾವೆ ಅರೆ ಕಡಪುರ್ ಬಾಕಿ ತಕ್ಲೆ ಮಾತ್ರ ಐದು ಬೇತೊಳ್ಳೆ 4 ತೋರ್ಮ ಸೊನ್ಬ ತೋರ್ಮ ಅವು ಇದ್ದಲ್ಲ ಬಾಕಿ ಕಡಪುರ್ ಕತೆ ಇಂದಾದ ಗೊತ್ತುಂಡೆ ಇರ್ತೆ ಒಂಜಿ ಬೈಸ್ ತೋಷ್ಪಾಗ ಅರೆ ಲಕ್ಲೆ ಈ ಲಕ್ಲೆ ಪಾಪ ನೇ ನಿಂಚೆ ಕೆಮರ ಬತ್ತವೆ ನೇ ನೇ ತಿಂಚೆ ತೋಜುಂಡು ನೇನ್ ತೂದೀರ್ ಪಾತೆರಡು ನೋಡಿ ಓ ಈ ಬಚ್ಚಿ ಅವಳು ಮೂಜಿ ಜೋಕ್ಲುಂಡು ಅವಳು ರಡ್ಡು ಜೋಕ್ಲುಂಡು ಅನ್ನೋದು ನನ್ನ ನಾಡೊಂದು ಎನ್ನಾಡೆ ಕುಟುಂಬದತ್ತೆ ಪಾಪ ಕೈ ಮುಗಿದು ಈ ಅಕ್ಕಲು ಎದುರು ಉಲ್ಲಿರ್ನೇನಲೆ ಇತ್ತ ಅಕ್ಕಲ್ ಮಾತೆಲ್ಲ ಉಲ್ಲಿರ್ನೇನಲೆ ಮಾತೆಲ್ಲ 5,000 ಜನ ಎಂಚ ಬರ್ತುನ್ಯಾ 5,000 ಉಲ್ಲಿರ್ನೇನಲೆ ನಮ್ಮ ಚಿಕ್ಕಮ್ಮ ಚಿಕ್ಕಿ ಅಕ್ಕಲು ಪೂರ ಉಲ್ಲಿರ್ನೇನಲೆ ಕಮಲದಡ್ಡಿ ಅಕ್ಕಲು ಪೂರ ಉಲ್ಲಿರ್ ತುಲೆ ಅಕ್ಕಲು ಅಲ್ಪತ್ತು ಮೂಲು ಉಲ್ಲಿರ್ನೇನಲೆ ಅದೇ ತೂದು ಇದು ಕೈ ಮುಗಿದು ಇದು ಮದ್ಮೆದಾಗ ಹಾಕಿ ಎಂಚ ಲೆಪ್ಪರ ಅಂಚನ ಲೆಪ್ಪಲೆ ಓಕೆ ಪೋಡಿಗೆ ಬಿಡದಲ್ಲ ಒಂಜಿ ಪರಕೆ ಮೀನು ಪೋಡಿಗೆ ಪರಕೆ ಕೈ ಮುಗಿಯೋಡು ಸುರು ಕೈ ಮುಗಿಯೋಡು ಅಪ್ಪಾಗ ಟೇಕ್ ನನ್ನ ಮೇಲೆ ಟೇಕ್ ಒನ್ ಟೇಕ್ ಓಕೆ ತಲೆ ಟೇಕ್ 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 ಈ ಟೇಕ್ ಟೇಕ್ ರಿಜ್ಜಿ ಟೇಕ್ ಬಂದಾಗ ಇರ್ ಶುರು ಅನ್ಪರೆ ಇಜನ್ ಟೇಕ್ ಒನ್ ಪೂಜಾನ ಇಂಚ ಅನ್ಪೆ ಇಂಚ ಬಂದಾಗ ಈರಲ್ಪ ಪಾತ್ರ ಶುರು ಅನ್ಪು ಕೈ ಮುಗಿದು ಓಕೆ ಅಂತಲೇ ಎಂಚಿನ ಆಡಿ ಇಲ್ಲ ಪೋತು ಕೊರಪು ನೆಟ್ಟತೆ 30 ಬಸ್ತಾಗ ಸೋರಿ ಉಂಡತ್ತೆ ಅಂಚಿನ 30 5,000 ಜನ ತಟ್ಟನೆ ಮಲ್ತದೆ ಆತ್ ಮಲ್ಲ ಹಾಲ್ ಮಲ್ತದೆ ಕುಸಿದ್ರಾಜ್ ಒಂಜು ಅನ್ಪೆ ಇಂದೆ ನಮ್ಮ ಮದಿಮೆ ಮಾತಿರಲ್ಲ ಒಂಚೂರು ಚೇಂಜ್ ಪೋಡ್ಚ ಈತ ಮುಟ್ಟ ಏರನ ಮಂದಿರ ಎಂತ ಮಲ್ಬರ್ ಬಲ್ಲಿಂದ ಆತ್ ಮಲ್ಲ ಹಾಲ್ ಮತ ಬುಕ್ ಮಲ್ತದ ಮಲ್ತಿದೆ ನಮ್ಮ ಕುಟುಂಬದ ಏರ್ಲ ಮಂತಿಜೀರಿ ಇಂಚ ಪೂರ ಕಡಪ ಮಲ್ಲ ಪೂದರ 5 ಜನಕ್ಕೆ 5 ಲಕ್ಷದ ಹಾಲ್ ಅಂತೀರಿಗೆ 5,000 ಜನಕ್ಕೊಂದು ಕಡಪ ಪಾಪ ತುಲೆ ತುಲೆ ಓಡಿ ತೋಡಾಯ್ ನೋಡಿ ಓಡಿ ಮೂಲ ಹೊಟ್ಟೆ ಇದ್ದೆ ಮೂಲ ಹೊಟ್ಟೆ ಇದ್ದೆ ಅವಳು ಏರ್ಲ ತೋಜೆ ಎಂಚಿನ ತೂದು ಮಲ್ಪು ಮಾರೆ ತುಲೆ ಹೊಟ್ಟೆ ಉಳ್ಳೇರಾಗಲ್ಲ ಅಲ್ಪ ಎನ್ನನ್ ತೂದು ಬಲ್ನೆ ಎನ್ನನ್ ತೂದು ಬಲ್ನೆ ನೆಂತದ್ ಬಲ್ನೆ ಅವಿರ್ನ ಮಗೆ ಹತ್ತಿ ಇರ್ನ ಮಗೆ ಹತ್ತವು ಆಗದೆ ಕೈ ಮುಗಿಬುನು ಅವಿರ್ನ ಮಗೆ ಹತ್ತಿ ಇರ್ನ ಮಗೆ ಹತ್ತಿ ಅಲೆ ಬೇತೆ ಉಳ್ಳೇರಿದು ಇರ್ನ ಏರ್ ಕುಟುಂಬದ ಉಳ್ಳೇರಿದು ಎನ್ನ ಅಲ್ಪ ಕೈ ಮುಗಿಲೆ ತಿಳಿಬಿಲ್ಲ ತಿಳಿಬಿಲ್ಲ ಮಾತ ನಮ್ಮ ಕುಟುಂಬದಾಗ್ಲಾಡೆ ಪೂರ ಹೋಗ್ಬಿಟ್ಟು ಮಸ್ತ್ ಪುರ್ಲು ಜೀವಿ ಒಬ್ಬ ಕುಲದೇವತಾ ಪ್ರಸನ್ನ ಉಮ್ಮ ಗಣಪತಿ ನಮ ಮಹಾಲಿಂಗೇಶ್ವರ ನಮ ಸ್ವಸ್ತಿ ಶ್ರೀನಾಮ ಸಂವತ್ಸರ ಇನ್ನತ್ತೆ 30 ಸ್ವಸ್ತಿ ಪಾಪ ಕುಲದೇವತೆ ಬರೋದಾಗಿ ಬರೋಡು ಮುಖ ಮದಿಮೆದ ಕಾಗಜಿಟ ಬೇತೆ ಇಪ್ಪನು ಹೈಟ್ ಉಪ್ಪುನದೆ ಅವ್ರ ಬರ್ತಿ ಕಾಳಜಿ ನಮಸ್ಕಾರ ಬೇರೆ ನಿಂದು ಪಡ್ಲೆ ಮಾರ್ರೆ ಪಾಪ ನಮ್ಮ ಇತ್ತೆ ನಮ್ಮ ಬೂಡ್ಸಿ ಕೊರೋಣ ಇಂಜ ನಾವು ಬೈಟ್ಸ್ ಒಂಜಿ ಕೊರ್ನಾಗ ಒಂಜಿ ನಮಕ್ ದಲ್ಲ ಬಿರುದಿತ್ತು ನದ ಮನಲಿ ಅವರ್ನ ಪುದರ್ ಬನ್ನಗತೆ ಅಂದರ್ ಸುರು ದೇವೇರ್ ನೆಟ್ಟುಲ್ಲೇರ್ ಹೌಲನ್
ಪಪ್ಪ ಈತ ದೇವೇರ್ನ ಪೂರ ಬುರ್ಚಿ ದೇವೇರ್ನ ನಮಕ್ ಪೂರ ಉಂಡು ಮಾತ ದೇವೇರ್ನ ಆಶೀರ್ವಾದ ಬಂದು ಇರ್ನ ಪುದರ ಬಂದು ಇರ್ ಶುರು ಅನ್ಪುನು ಅರ್ಥಂದೆ ಕಾರ್ ಪನ್ಲಕನೆ ಈತಗೆಲ್ಲ ಬೈಸಿದ ಪೂರ ಕೊರ್ಪಿರದೆ ಮಾಮೂಲತೆ ಯಾನ್ ನಿಖಲ್ನ ಅಂಚ ನಿಖಲ್ನ ಯಾನ್ ನಿಖಲ್ನ ನಿಖಲ್ ಕಲೆತ್ತ ಪಿಲಿ ಗಲೆತ್ತ ಬಿಳಿಯ ಈರ್ ಬಯ್ಯದ ಮಲ್ಲಿಗೆಡು ಒಂದು ಯಾಕೆ ಮಂತಿತ್ತಾರೆ ಪಪ್ಪ ಅವು ಯಾಪದ ಬೊಲ್ಲದ ಬೀರೆ ಅವನ ಪೇರು ಒಲ್ಲದ ಅಂದು ಒಂಜಿ ರಡ್ ನಾಯಿ ಪೋಪು ನೀನು ಪತ್ತಿತ್ತೀರ ನಾಯಿ ಎತ್ತಿಯ ನರಮನಿಯ ನರಮನಿ ನಾಯಿ ಒಂದು ಏ ಪನ್ಪಿನಕ್ಲೆ ಬತ್ತದಿನ ಅಂದಾತ ಬತ್ತದಾರತ ನಾಯಿ ಬತ್ತದ ಮಲ್ಲ ಸನ್ಮಾನ ಅಂತಿದ್ದೀರು ಬಲ್ಲದ ಬೀರೆ ಎಂದು ಅಂದ ಬೊಲ್ಲದ ಬೀರೆಯನ್ನ ಅಂಚನೆ ಪಾಪ ಬಾರಿ ಐಟು ಮರ್ಯಾದಿನ ನಮಕ್ ನಮಸ್ಕಾರ ಯಾನಿಕ್ಲ ಬಲ್ಲದ ಬೀರೆ ಐತಪ್ಪೆ ಆಯ್ತು ಬರೋ ಇಂದು ಪಡು ಆಯ್ತು ಬೊಲ್ಲೋಡು ಇಲ್ಲೇಕ ಬೊಲ್ಲಡು ಬೊಲ್ಲದಂತೆತ್ತಿ ಬೊಲ್ಲಡು ಗುಳುಗುಳು ಬಕ್ಕ ನಮ್ಮ ಕುಟುಂಬದಾಗ್ಲೆ ಮಾತೆಗಳ ಇಲ್ಲಿಲ್ಲಡೆ ಬತ್ತು ಕಾಕಜಿಗೋಡು ನಿತ್ತನೆಂಕ್ ಬಿಯಪಡ್ಪುಜಿ ಏನು ತತ್ಯವು ಬಂದ್ರಿಜ್ಜಿ ಈ ಪೊರ್ತುಡು ಇಂಚಿನೊಂಜಿ ಕರಾಳ ಪೊರ್ತುಡು ಓಕೆ ಎಂಚಿನ ಆತು ಮಲ್ಲ ಕರೆಲ್ಲ ನೀನು ದಾಯ ಪೋಡಿನ ಎಂಚಿನ ಪಾಪ ಪೈ ಪಾಪ ಅಲ್ಲೇ ಕಡೆ ಜನಲ್ಲ ಅಲ್ಲೇ ಇಲ್ಲ ಇಲ್ಲ ಬೋತನು ರಗಾಲ ಇದ್ದಾನೆ ಅಂತಲೇ ಅಂತಲೇ ನಮಸ್ಕಾರ ಯಾತ ಫೋನ್ ಫಸ್ಟದ ಫೋನ್ ನಮಸ್ಕಾರ ಇಂಚಿನ ಅಂದು ತೋಜಲಿ ವೈನ್ಯ ತೋಜಲಿ ಎಂಚಿನ ತೋಜಾವ್ನಿ ಅವನಿ ನೀವು ಮನೆಗೆ ಒಂಜಿ ಗತ್ತಿ ಉರಪುಡು ಈರ್ನ ದುಂಬುದ ಇಲ್ಲ ಬೋತನು ತೋಜ ಜೋಲಿ ನಮಸ್ಕಾರ ಒಂದು ಯಾನು ಒಂದು ಬೊಲ್ಲದ ಬೀರೆ ಐತಬೇ ವಾತ್ಯರ್ನು ಮುಖ ವಿಷಯ ಗೊತ್ತುಂಡತ ಗೊತ್ತುಜ್ಜಿ ಕಾಗಜಿ ಗೊತ್ತುಜ್ಜಿ ಇಂಥ ಮುಖ ಎಲ್ಲಂಜಿ ಮುಪ್ಪೆಗು ಮದುವೆ ಬೇನ ಬೇನ ಮళ్ళీ ಎದುರಲ್ಲಿ ಪಾಪ ಪುದರ್ ಬನ್ನೆ ಆಯ್ತು ಹೋಗಿತ್ತೆ ನಾನು ತೋಜ್ಜಿತ್ತೆ ಆಯ್ ಮೀನ್ ಹೌದು ಹಾಲು ಬಿಡ್ತಿ ಸೀದಾ ಬಲ್ಲೆ ಪಾಪ ಶುರು ನಮಸ್ಕಾರ ಏನೋ ಗೊತ್ತುಂಡದ ನಾನು ಬೊಲ್ಲದ ಬೀರೆ ಐತಪ್ಪೆ ಅಂಚ ಎಲ್ಲಂಜಿ ನಮಗೆ ಪೂವಪ್ಪನ ಮದುವೆ ಮುಪ್ಪೆಗೆ ಮುಖ ಇತ್ತೆ ಪುರ ಬರಿಯಾರ ಆಪಜಿಗೆ ಇಲ್ಲ ಇಲ್ಲಾಗ ಬತ್ತದ ಕೊರಡೊಂದು ಕಾಕಜಿ ಪ್ರಿಂಟ್ ಮಲ್ತದೆ ಕಾಕಜಿ ಸುಮಾರು ಐನತ್ತಿಯ 5,000 ಮಲ್ತೆ 5,000 ನೆಂಚಿನ ದಿಕ್ಕೆಲ್ ಓಡಾಡತಿ ಐತಿ ಮತ್ತೆ ಕಣ್ಣೋಡಿತ್ತೆ ಬರ್ರ ಆಪಜಿಗೆ ಅಂಚ ಶೇಖರ ಪಪ್ಪ ಶೇಖರ ಗೊರಿಯಾಗ ಹೋಯ್ಲ ಕಾನ್ 5,000 ಜನಕ್ಕೆ ಪುದರ್ ಬರ್ರೆ ಮತ್ತೆ ಅನಾಡೊಂಜಿ ಬೋಡಿತ್ತು ನಂಗೆ ಶೇಖರಣ ಬಂಡು ಪೋಯಿ ಬೇತೇನೆ ಬಂಡ ಒಂಜಿ ದಾಳಿಲ್ಲ ಬರ ಪೋಲ್ ನಮಕ್ ಬಂಡ ಮಾತಿರಲ್ಲ ಎಲ್ಲ ನಿಕಲ್ ಮದ್ವೆ ಬರೋಡು ಮದ್ವೆ ಬರ್ರ ಆಜಿನ್ಲ ಕವರ್ ಅಂಜೆತ್ತವಡು ಲಿಂಕ್ ಕಡಪುರಗ ನಮ್ಮ ಈ ವಿಡಿಯೋದೊಟ್ಟಿಗೆ ಗೂಗಲ್ ಪೇ ಲಿಂಕ್ ಕಡಪುರಗ ಅವಾಗ ಗೊತ್ತಾಗ್ತದೆ ಇತ್ತ ಖಾಲಿ ಮದ್ಮೆಗೆ ಲೆಪ್ಪಲೆ ಬಾಕಿ ದೇನೆ ದೇವೇರ್ನ ಪುರ ಏನ್ ಸೇರ್ಪ ಬೊಲ್ಲದ ಬೀರೆ ಪುರ ಬೊಲ್ಲ ಬಿಡ್ಲಿ ಬೊಲ್ಲಡ್ಬೋದ ಅಂಚ ಮಾತೆಲ್ಲ ಬರಡು ಇತ್ತ ಮಾತ ಇತ್ತ ಬರ್ಯಾರ ಹತ್ರ ಮಾತಾಡಲ್ಲ ಒಂಜಿ ಗಟ್ಟಿ ಮನಸ್ಸು ಮಲ್ತದು ಪೋನ ಒಂಜಿ ಕವರ್ ಮಾತ ಇದು ಹೋತಲ್ಲ ಅಂಡಿ ಅಲ್ಲ ಮಾತಾಡಲ್ಲ ಮದುವೆ ಮಾತ ಬರ್ತದೆ ಮತ್ತೆ ಏನಲ್ಲ ಕವರ್ ಜೀವಂದೆ ಬರೋ ಬರ್ತದೆ ಜೀವನ ಸಹ ಒಂದು ಸುಮಾರು ಸರಿ ಕಡಿಟ್ಟು ಬರ್ತದೆ ಸ್ವಲ್ಪ ಬರೋ ಸುಮಾರು ಜನ ಜಾಸ್ತಿ ತೇರು ಬಂದಂటే ಕವರ್ ಜೀವಂದೆ ಎಲ್ಲ ಬರ್ತಜ್ಜಿ 500 ರೂಪಾಯಿ ಮುಟ್ಟಲ್ಲ ದಿನ ಉಂಟು ಕರಿಯೋತ್ಸಲ ಮುದತ್ತಲ್ಲ ಅಂಚ ಮಾತೆಲ್ಲ ಒಂಜಿ ಪೋಳಿ ಬರಡು ಮಾತೆಲ್ಲ ಬರಡೊಂದು ಗೇಣ್ಣಣ್ಣು ಇಂಚ ಇಂಚ ಕಡಪೆ ಬರಡು ಬತ್ತಿ ಜನ ಅದೇ ಕಷ್ಟ ಉಂಟು ಬುಕ್ ಲಾಸ್ಟ್ ಮದ್ಮೇಲೆ ಕಾಕಜಿ ಬಾರ್ದು ರೂಪಾಯಿ ಒಂಜಿ ಪದ್ಯ ಬರ ಬಾರ್ದು ಮತ್ತೆ ಮೇರು ಬತ್ತಿ ಜನ ಕಡಪೆ ಬಂದ ರೀತಿ ಈ ವಿಡಿಯೋನು ನಮ್ಮ ಮಾತಾಡಲ್ಲ ಕಡಪುರ ಗೋಪಾಲ ಕಟ್ಬಿಡು ಗೋಪಾಲ ಇತ್ತೆ ಹೊರತುಟ್ಟು ಮತ್ತೆ ಇಲ್ಲ ಬೋದು ಗೊತ್ತಲ್ಲ ಒಂಜಿ ಸೈನಿ ಸುಮಾರು ಉಂಟು ನಾನು ಮುಂದೆ ಮುಪ್ಪ ಮದ್ಮೆ ಹಾಕೊಂಡದೆ ಆಯ್ತಲ್ಲ ಎಂದು ಬರ ಸರಿ ಹಣ ಮದ್ಮೆ ಈತ ಮಾತ ಮಂತ್ರ ಮದ್ಮೇನೆ ವಿಷಯ ಇಲ್ಲ ಪಾಲನೆ ಪೋಲನೆ ಮಂತ್ರ ಕಂಟೈನ್ಮೆಂಟ್ ವಲಯದ ವ್ಯಕ್ತಿಗಳು ಇಂತಹ ಸಮಾರಂಭದಲ್ಲಿ ಪಾಲ್ಗೊಳ್ಳುವಂತಿಲ್ಲ ಒರಿ ಒರಿ ಬಗ್ಗೆರ ಅಲ್ಲಿ ಅಡೆ ಕಂಟ್ರಿ ಬರದು ಒರಿ ಬರಿಯರಲ್ಲಿ
ಆತು ಆತು ಎಡ್ಡೆ ಗೌಜಿ ಬುಡ ಮಲ್ಪನಾಗ ಅಂಚತ್ತು ಪಾಪ ಪನ್ನಿ ದಾದ ಗೊತ್ತನೆ ಒಂಜಿ ಇಂಚರು ಪನ್ನೆ ಆಯ್ತಾ ವಿಷಯ ಪಲ್ಲೆ ಇದಾಗ್ಲ ಗೊತ್ತಿಜ ಅನ್ನತ್ತೆ ಇಂಜಿ ಸೀಕ್ ಉಂಟತೆ ಬಾರಿ ಮಲ್ಲ ಸೀಕ್ ಬೈತನತ್ತೆ ನಮ್ಮ ಊರಿಗೂ ಅಂಚದೊಂಜಿ ಕೆಲವು ಎಲ್ಯನೆ ಅದು ವೈರಸ್ ಎಲ್ಯ ಸೀಕ್ ಬಾರಿ ಮಲ್ಲ ಅವು ಎಲ್ಲಿ ನೀವು ಪೂರ ಅಂದೆಟ್ಟು ಪೂರ ಊಡ್ಸಪ್ಪ ಪೂರ ಮಲ್ಲ ಮಲ್ತೀನಿ ಪೂರ ಆತೆ ನಿಜ್ಜಿ ವೈರಸ್ ಉಂಟು ಬಂಡ ಅವಳು ಅಂಚ ಅನ್ನದು ಇಂಚ ಅನ್ನದು ಪೂರ ಕರಿ ವರ್ಷ ಬೊಲ್ಲೋದೆ ನೀ ವರ್ಷ ಬೊಲ್ಲದ ಪೂರ ಬತ್ತಿನೇನು ಸೇರ್ಸೋದು ಪುಡಲ್ಲ ಪೊಡಿ ಬಾವು ಮಾತ ದೇಶಗಳ ಬೈದ್ನು ಕೊರೋನಾ ನಮ್ಮ ನೆಜ್ಜಿರಿ ನಮ್ಮ ಪೋಡಿನು ನಮ್ಮ ಪೋಡಿ ಪಾವಡ್ ಆತಿ ನಮ್ಮ ಪೋಡಿಯರ್ನೆ ಪಾಪ ದಾದ ಗೊತ್ತ ಅಂಚಿಂದ ಆ ವೈರಸ್ ಬೈದ್ನ ಆ ಜಾಗೆ ಅಂಚ ಪನ್ಪೇರು ಅಲ್ತ್ರದ್ ಏರ್ಲ ಬರ್ರೆ ಬಲ್ಲಿನ್ ಮದ್ಮೆಗೆ ಅಂಚದ ಲೆಪ್ಪ ನೋಡ್ಚಿ ನಮ್ಮ ಇತ್ತೆ ಮದ್ಮೆಗೆ ಏರ್ಲ ಬರ್ರಿಜ್ಜೆ ಏರ್ಲ ಬರೊಂದಿಜ್ಜರತೆ ನಮ್ಮ 5 ಜನ ನಮ್ಮ ಫ್ಯಾಮಿಲಿ ಏ ಪಾಪ 5 ಜನ ಫ್ಯಾಮಿಲಿ ನಮ್ಮ ಏರೇನ್ ಮಾತ ಬುಡುಪುನ್ ಏರೇನ್ ಮಾತ ಲೆಪ್ಪುನು ಎಂಕಲ್ ಇಲ್ಲಿ ಇಲ್ಲಡ್ದೆ ಒಂಜಿ 30-35 ಜನ ಇಜ್ಜರ ಬಾಬಾ ಒಂಜಿ ನಮ್ಮ ಬೇರೆ ಬರಚ್ಚ ಆಯ್ತಾ ಒಂದು ಪನ್ಪಿನಾರು ಒಂಜಿ ಎಡ್ಡೆ ಬತ್ತರ ಬಂಟ್ರೆ ಒಂಜಿ ನಮ್ಮ ಟೇರಣ್ಣ ಪನ್ನಡ ಬಾಪ ಟೈಮ್ ಎಡ್ಡೆಜ್ಜದೆ ಓಕೆ ಎಡ್ಡೆ ಬತ್ತಿರದೆ ಅಂದ್ ಬಕ್ಕದಾದ ಗೊತ್ತ ನೀರು ಎಡ್ಡೆ ಬಣ್ಣ ಎಡ್ಡೆ ರಡ್ಡು ಕೊಂಬು ರಡ್ಡು ಬಂತೆ ಕೊಂಬು ಇತ್ತ ಬೋಡೆ ವೈರಸ್ ಕೊಂಬು ದಕ್ಲು ಓಡಿಗೆ ಬೋಡಿಯ ಕೊಂಬು ಜನ ಮದ್ವೆ ಬಣ್ಣಗ ಮದ್ವೆ ಕೊಂಬು ಕಣ್ಣಲೆ ಪಾಪ ಪೆನ್ ಡ್ರೈವ್ ಊರಿ ಪೆರೆ ಕಾಣ ಜುರ್ತಿನ ಅಂಚತ್ ಆಯ್ತಾನೆ ಬರ್ಪುನ್ ನಮ್ಮ ಪೆನ್ ಡ್ರೈವ್ ಪಾಡ್ ನಾನು ಇತ್ತ ಪೂರ ಅಂಜನೆ ಅನ್ಪುನು ಗೆಸ್ಟ್ ನಕ್ಲಿ ಬರ ಬಣ್ಣ ಪೆನ್ ಡ್ರೈವ್ ಪಾಡ್ ಗೊತ್ತರು ಅದೇ ಬರ್ಬೇರಿ ಇದು ಮಾತೆ వాళ్ళు ಸೂಕ್ತ ಬಂದು ಬಾಡರಿ ಒಂದು ತಿಕ್ಕವನದೆ ಓ ಅವು ಬೋಡು ಸೂಕ್ಸ ಒಂದು ಬೋಡು ಅವು ಬೊಟ್ಟನ ಬರೋ ಬೋಡು ಅವು ಬಂತ ಒಂದು 5 ಜನ ಬರ್ಪೇರು ಅಕ್ಲ 5 ಜನ ಬರ್ಪೇರು ನೀರಿಂದೆ ಕೊಂಬು ರಡ್ಡು ಸೂಕ್ತ ಪನತವು ದಾದಿಗೆ ಪಂದೆ ಪಾಪ ನಿದಾತಗೊಂದೆ ನಮ್ಮ ಕುಟುಂಬದ ಏನಿತ್ತೆ ನಮ್ಮ ಫ್ಯಾಮಿಲಿ ಎತ್ತನೇ ಅಕ್ಕ ಅರ್ನ ಜೋಕುಲು ಬಾವಯ್ಯ ಅಕುಲ್ ಪೂರ ಬತ್ತನ ಏಜ್ ಜನ ಆಪುಂಡು ಅಲ್ಪನೆ 35 ಜನ ಅಂಡು ನೀರು ಪೀರ ಕೊಂಬು ಗಿಂಬು ಸೆಕ್ಸ ಒಂದಾಗ್ಲೇನ್ ಪುರ ಎತ್ತನ ಆಪುಂಡ ಏನೇನ್ ಬಿಡಿಪಿನಿಯ ಪೊನ್ನ ಕಡೆ ಹಿಡಿದು ನಮ್ಮ ಏಜ್ ಜನ ಬರುತ್ತೆ ಏನೋಡ್ಚ 35 ಉಂಟಾ ಪೊಣ್ಣೊಂಜಿ ಬೋಡು ಪೊಣ್ಣ ಜಂಚಲ 4 ವರ್ಷಕ್ಕೆ ಬತ್ತನ ಆಪುಂಡ ಎಂಕಿನೆ ಆಗಲಿ ಬರೋಡು ಎಂಚಲ ಕಟ್ಟೋಡತ್ತೆ ಒಂಜಿ ಮುಗಿ ನೋಡ್ಕ ಎಲ್ಲ ನೀವು ಮುಪ್ಪಿಡ್ದಕ್ಕೆ ಎಂಕಲ ಬರ್ತದೆ ನಮ್ಮ 25 ಜನ ಅಕ್ಕಲಿ 25 ಜನ ಇರುತ್ತೆ ನೋಡಿ ಏರಿನ್ ಬಿಡಿಪಿನಿಯ ಬಾವನಗ್ಲಿ ಇಬ್ಬರು ಕಾಂಡೆ ಬೇಗ ಬತ್ತು ಪೈರಣ್ಕ ಮಾತೆಲ್ಲ ಬರಡು ಹಾಲ್ಗೆ ಬತ್ತು ಬಾಡಕ್ಕೆ ಅವೆಡ್ಡೆ ಕಾಂಡೆ ಬತ್ತು ಬಾಡಕ್ಕೆ ಅಪ್ಪ ಮಾತೆಲ್ಲ ಆಕಾಜಿ ಕೊಡ್ತಲ್ಲ ಅಂದ್ರಿ ನಿಕ್ಲು ಒಂಜಿ 8 ಗಂಟೆ ಹಿಡಿದು 1 ಗಂಟೆಗೆ 2 ಜನ ಬಲ್ಲಿರಿ 1 ಗಂಟೆ ಹಿಡಿದು ಒಂಜಿ ಒಂಜಿ ಎಡ್ಡೆ ಬರ್ತಿ ಅಂಚ 5 ಜನ ಬತ್ತು ಅಂಚಲ ಬಯ್ಯ ನೋಟ ನನಗ ಮಾತ ಬತ್ತು ಬೋಡ್ತೇರ ಮಂದಿರ್ದ ಅದು ಹಾಲ್ದಲ್ಲಿ ಮಾತ್ರ 5 ಜನ ಇತ್ತು ನಾನು ಪಿದ ಇಡೀ ಗ್ರೌಂಡ್ ಪೂರ 7 ಜನ ಪುಲ ಅಂದ ಗಾಡಿಯರ್ ಜಾಕೆಂಡ ಗಾಡಿಯರ್ ಜಾಕೆಂಡು ಪಾಪ ದಾದ ಗೊತ್ತಂಡೆ ಫ್ಯಾಮಿಲಿ ಡೇರಿಯರ್ ಲೆಪ್ಪುನು ಬಂದು ಅಕ್ಕಡ ಬನ್ಕ ಅಮ್ಮ ಅದೇ ಬಾವನು ಪುರ ಅಕ್ಕಡ ಬನ್ನ 5 ಬಕ್ಕ ದಾತುಂಡು 5 ಜನ ಬಕ್ಕೊಂದು ಎಂಜಿನ ಮಂಡ ಸಮಾರಂಭದ ಪ್ರವೇಶ ದ್ವಾರದಲ್ಲಿ ಹಾಗೂ ಸೂಕ್ತ ಸ್ಥಳಗಳಲ್ಲಿ ಸ್ಯಾನಿಟೈಸರ್ಗಳ ವ್ಯವಸ್ಥೆ ಮಾಡತಕ್ಕದ್ದು ಪ್ರವೇಶ ದ್ವಾರ ಒಂಜಿ ಇಂಚಿನ ದ್ವಾರ ಪುರ ಕಟ್ಟಿರ ಬ್ರಹ್ಮಾಲಸನ ದ್ವಾರದ ಹೇಗೆ ದ್ವಾರ ಹತ್ತು ಪಾಪ ದಾದ ಗೊತ್ತಂಡೆ ಹಾಲ್ದ ಎದುರ್ದ ಮೈ ಪೊಗ್ಗುನ ಜಾಗ ಇಜ್ಜ ಪೊಗ್ಗುನ ಜಾಗ ಒಂದು ಕೈದೆ ಕೆರೆ ಬರೋ ವ್ಯವಸ್ಥೆ ಅವಡು ಅವಳು ಅಲ್ಪನೆ ಕೈದೆ ಟ್ಯಾಂಕರ್ ದೇವಸ್ಥಾನ ಸ್ಯಾನಿಟೈಸರ್ ಟ್ಯಾಂಕರ್ ಇಚ್ಚಿನಿಕ್ಕೆ ಮೀಪದಗಳ ಸ್ಯಾನಿಟೈಸರ್ ಗೊತ್ತಿದ್ದಿ ಮೇರೆಗೆ ಅವು ಪಾಪ ನಮ್ಮ ಕೈಗೆ ಬಾರ್ದಿಂಚದೆ ಇಂಚ ಒರೆಸುನೆ ಮಾತಾಡಿಕಡ ಅವ ಹೆಂಗ್ ಗೊತ್ತುನಿತ್ತೆ ಪೂರ ಯಾನು ಪಾಡ್ತೀನಿ ಅಕ್ಕಲೆ ಪಾಡ್ದು ಪೂರ ಕಡಬಿಡ್ರೆ ಅದೇ ದುಮ್ಮು ಗೊತ್ತು ಜನದು ತುಂಬಾ ಅವು ಗಂಗಾ ಸರಳ ಕೊಂಡು ಮಾರೆ ಸ್ಯಾನಿಟೈಸರ್ ಮಸ್ತ್ ಜನಕ್ಕೆ ಇತ್ತೇನೆ ಗೊತ್ತೈನಿ ಐನು ಪುರ ಪಾಂಡ ಬುಕ್ಕ ವನಸ್ಸು ಅನ್ಪನಾಗ ಪುರ ಅವು ನೋಡು ಅಪ್ಪ ನೋಡು ಅಪ್ಪ ಡ್ರೈವ್ ಉಸ್ಯಪ್ನಿ ಮೂಸನಾಗ ಅಂದೆ ಅಂತ ಅವನು ವ್ಯವಸ್ಥೆ ಅನ್ಬೇಕು ಅನ್ಪುಗ ಅವು ಈರ್ ಮಂಟಕ ಅನ್ಪೋಚಿ ಅವು ಪೂರ ನಾವು ವ್ಯವಸ್ಥೆ ಅನ್ಪ ಐಡ್ದ ಸರ್ಬತ್ಗೆ ಪಾಡ್ದು ಕೊಡ್ತುಂಡ ಇದು ಪರ್ತೊಲ್ಲೆ ಅಬ್ಜ ಕೈಕ್ ಮಾತ್ರ ಪೂಜನೆ ಕೈಕ ಮಸ್ತ್ ಜನ ಬರ್ತೀರಿ ಫಸ್ಟ್ ಇಂಚ ಕೊರ್ನ ತೀರ್ಥಲಕನಿ ಮಾತ ಬರ್ತೀನಿ ಅಂತ ಪಪ್ಪಾಗ ಏನ್ 2 ಸರ್ತಿ ಬಾಡ್ನ ಪೂರ ಬರ್ತೀನತ ಈ ಜನ ಗೊತ್ತಾವ್ ಇಂಚ ನೀರು ಡ್ರೈ ಬೊಂಕುದೇನು ಬರ್ಪುನರೆ ಗೌ ಇಂಚ ಗೊತ್ತಾವ್ ಇಂಚ ಪೂಜರೆ ಖಾಲಿ ಅವ ಒಂಜಿ ಎದುರು ವ್ಯವಸ್ಥೆ ಅನ್ಪುಗ ಐಕೊಂಜಿ 2 ಜನ ಅವು ಇವರನ್ನು ಉಂತಾಗ ವಿನೋದ್ ನಕ್ಲೇನ್ ಅವು ಬಂತೆ ಬೇತೆ ಸರ್ಬತ್ ವರಿಯರೊಬ್ರು ಬಂತೆ ಸರ್ಬತ್ ನಮ್ಮ ಮಕ್ಕಳೇ ಉಂತೋಡು 5 ಜನ ಟೀರ್ ಪಿದೆ ತರಕಲೆ ನೆತ್ತನಾರ್ನ ನೀರ್ ಓಕೆ ಅಡೆ ಮುಟ್ಟದು ಓಕೆ 5 ಬಕ್ಕ ಸಮಾರಂಭಕ್ಕೆ ಆಗಮಿಸುವ ಪ್ರತಿಯೊಬ್ಬರನ್ನು ಪ್ರವೇಶ ದ್ವಾರದಲ್ಲಿ ಥರ್ಮಲ್ ಸ್ಕ್ರೀನಿಂಗ್ ಒಳಪಡಿಸುವುದು ಕಡ್ಡಾಯವಾಗಿರುತ್ತದೆ ಮರ್ಮಲ ಮರ್ಮಲ್ ಎಲ್ಲ ಈಗ ನಿತ್ತೇನೆ ಮರ್ಮಲ್ ಅವತ್ತು ಪಾಪ ಅದು ಗೊತ್ತನೆ
ಥರ್ಮಲ್ ಸ್ಕ್ರೀನಿಂಗ್ ಪಂಡ ಮುಂಚೆ ಥರ್ಮಲ್ ಸ್ಕ್ರೀನಿಂಗ್ ಪಂಡ ಇಲ್ಲ ಒಂದು ಸ್ವಲ್ಪ ಥರ್ಮಲ್ ಡೌಟ್ ಉಂಟು ಥರ್ಮಕೋಲ್ ಡೆಂಗ್ ಅಕ್ಷರ ಬರ ದೀಪನ್ ಪಿದೈ ಅವು ಬೇತೆ ವೈಕಂದು ಜನ ಬರ್ಪೀರವೆ ಮಂತ್ರಾಂಡ್ ಅವು ಮನ್ಪುಕ ಚಕ್ಕಲ್ ಫಾರ್ಡ್ ಅಭ್ಯಂತರ ಜೊತೆ ಮರ್ಮಲ್ ಇಲ್ಲಾಗೆ ಹೊರಡು ಥರ್ಮಲ್ ಬರ್ಪೇರಿ ಥರ್ಮಲ್ ಅವು ಎದುರು ಮನ್ಪಕ ಎದ್ರಕದ ಅದೊಂದು ಇದು ಬಕೊಂಡು ಹುಂಜು ಬಾರಿ ಜಾಗ್ರತೆ ಬಿಡು ಮಾರೆ ಇದು ಮೇನ್ ವಿಷಯ ನಮ್ಮ ಮದುವೆಗೆ ಮೇನ್ ವಿಷಯ ಜ್ವರ 37.5 ಡಿಗ್ರಿ ಸಿಸಿ ಅಥವಾ 99.5 ಡಿಗ್ರಿ CAF ಶೀತ ಕೆಮ್ಮು ಉಸಿರಾಟ ತೊಂದರೆ ಇದ್ದಾರೆ ಬರುತ್ತಿರೋ ಯಾರು ಸಮರದಲ್ಲಿ ಬರುವಂತಿಲ್ಲ ಶೀತದಬ್ರು ಏರು ಬರ್ಬೇರಿಯ ನಮ್ಮ ಹೆಂಚಿನೇ ಆರೋಗ್ಯ ತಪಾಸಣೆ ಮದಿಮೇನ ಹಂಚಿನಾಗ್ಲದ ಬೇರೆ ಅದು ಗೊತ್ತ ಈ ಪೊರ್ತುಡು ಒಂತ ಸೀತೆ ಇತ್ತಲ್ಲ ಬರ ಬರ್ರೆ ಬರ್ರೆ ಫೋನ್ ಫಂಡು ಒಂದು ಲೆಪ್ಪುನಾಗ ಹಾಗೆ ಫಂಡು ತೊಂಡು ಸೀತ ಜ್ವರ ಬರ್ರ ಅಲ್ಲಿ ಪಪ್ಪಗೆ ಅರ್ಥ ಬುಜಿ ಗೊತ್ತ ಮನೆ ತಾರೆ ದಿಪ್ಪನ ಇದ್ದೀರಿ ಅರೆ ಅಕ್ಷಿ ತೊಂದಲೇರಿ ಇದೆ ಮೇರೆ ಕೊರೋನಾ ಬಂಡನೆ ಗೊತ್ತಿಜ್ಜಿ ದಾದ ಬಂದ್ ಪಾಪ ದಾದ ಗೊತ್ತುಂಡೆ ಇತ್ತೆ ಕೆಲವರಿಗೆ ಉಂಡತ್ತೆ ಇತ್ತೆ ಒರಿಯಾಗ ಜ್ವರ ಬತ್ತನ ಕೂಡ ಜ್ವರ ಬರೋದು ಒಂದಿಜ್ಜಿ ಲಕ್ಷಣ ಬೆದೆ ಬೇತೆ ಉಂಟತೆ ಬೇತೆ ಬೇತೆ ಉಂಡು ಕೊರೋನಾ ಐಕ ಬನ್ನಿ ಸೀತ ಜ್ವರ ಕಂದು ಇತ್ತಿನ ಬರ್ರೆ ಬಲ್ಲಿ ಬರ್ತಾನೆ ನಮ್ಮ ಸಸರ ಪ್ರಾಯದಾಗ್ಲೇ ಇಬ್ರು ಕೇರ್ಲೆಸ್ ಅನ್ ಬರಲಿ ಕಮ್ಮಲಾಗ ಮುರಣಿ ಕಮ್ಮಿ ಅಲ್ಲನೆ ಬಾಕಿದೆ ನಮ್ಮ ಅವ ಅಂಚದಕ್ಲೆ ಬರಂದಿಲ್ಲ ನಮ್ಮ ವಿಡಿಯೋಗೆ ಆಡ್ ಮಾಡ್ಬುಗ ಅಂಚನಕ್ಲಿ ರಪ್ಪ ನಮ್ಮನೆ ಕಡಪರೋಡಿಗೆ ಆಸ್ಪತ್ರೆಗೆ ನಮ್ಮದೈ ಕಡಪುರ ರಪ್ಪದ ಯಾಕ್ಲೆ ಬಯರಾಬ್ಗೆ ಮತ್ತೆ ಬಂಡ ಹಾಕಲಿರ ಬತ್ತಿತ್ತನ ರಪ್ಪ ಹಾಕಲಿ ನಮ್ಮ ಆಸ್ಪತ್ರೆ ಅಲ್ಪ ಇತ್ತೇರ್ ಮಾಡ್ದೆ ಬತ್ತೇರ್ ರವಿ ನಮಗೆ ಗೊತ್ತಾಂಡ ರಪ್ಪ ಕಡೆ ಬೈಕ್ ಒಂದು ವ್ಯವಸ್ಥೆ ನಮ್ಮ ಮನ್ಪೋಡು ಈ ಅಪ್ಪ ಒಂದು ಕೆಲಸ ಉಂಟು ಈ ಲೈಬರ್ ಹಚ್ಚಿ ಅವ್ರು ಜ್ವರದವಳು ಉಂಟು ಬ್ರೋಕರ್ ಬ್ರೋಕರ್ ಯಾರು ಬೋರ್ಡ್ ಇರ್ಬೋಡೆ ಅಲ್ಪ ಪಿದೆ ಬಕೊಂಜಿ ಸಮಾರಂಭದಲ್ಲಿ ಭಾಗವಹಿಸುವ ಎಲ್ಲಾ ವ್ಯಕ್ತಿಗಳು ಮುಖಕ್ಕೆ ಮಾಸ್ಕ್ ಧರಿಸುವುದು ಕಡ್ಡಾಯವಾಗಿರ್ತದೆ ಮೋನೆ ಮುಚ್ಚಿದೆ ಬರೋಡು ಬಂದು ಪೂರ ಬಂದ್ ಮಲ್ತನ ತಿನ್ಪುನ ಬರು ಇಂಚೆ ಅಪಗ ದೆಪ್ಪಲಿ ಸರ್ಬತ್ ಬರೋಡು ಅಪಗ ದೆಪ್ಪಲಿ ಇಂಚೆ ದೆಪ್ಪುನೂರ ಪರ್ಪುನು ಅಪಗೊಂಡು ಮುಚ್ಚುನು ಅದೇ ಗೋಪಾಲ ಇವೆಲ್ಲ ಬತ್ತೆಂಡ ಗೊತ್ತೋ ಅಪಾಡಿ ಅಂತ ಸರ್ಬತ್ ದೆಪ್ಪಿರದೆ ಹೆಂಗ್ ಸರ್ಬತ್ದವ್ಲೆ ಉಂಟಾರ ಅವನ್ನೇ ಎಂಕ್ಲೆ ಗೊತ್ತಂಬದೆ ಗೋಪಾಲ ಬಾಯಿ ಬತ್ತೆಂಡ ಆರೇನ್ ಬರಂದಿಲ್ಲ ತುಕ ಮೋನೆ ಮುಚ್ಚುಂದಾಯ ಮೋನೆ ಮುಚ್ಚುಂದಾಯ ಉಸಿರು ಗೋಪುನೈತೆ ಉಸಿರು ಬೋತಿ ಕಲ್ಲು ಮುಂಚಿನಿ ಉಸಿರು ಬೋತಿ ಕಲ್ಲು ನಾಲ್ಕು ದೊಡ್ಡ ನೇಲದ ಪುಡಿಗೆ ಮುಳು ಪಾಪ ಬೊಕ್ಕದಿರ್ತೋ ಪುಡಿ ಎಂಚಿನ ಬರ ಎಂದಿರ ಕೊರೋನಾ ಅಂತಿಗೆ ಮೋರಿ ಮುರಡಿ ಬೊಕ್ಕರಿ ಪಾತದ ಹಾಕದಿ ಇಚಿನ ಬೋತೆ ಅಂದ ಅಯನ್ ಬಿಯಾ ಸೈತೆ ಹೋತವ ಬಾವಲಿ ಐ ಬಂಡೆ ಈ ಮಕ್ಕಳ ಏನು ಅಂಚಿನ ಬರಬಂದಲ್ಲಿ ಗೊತ್ತನ್ನ ಅಲ್ಪನೆ ಇವುಲ್ಲತ ಮಾತ ಕೆಕ್ಕಲ್ ಭೋಜಂಕುದಾಂಡ ಅತಿ ಕೊರೋನಾ ಬೊಕ್ಕದಾದ ಬಂಡ ಸಮಾರಂಭದಲ್ಲಿ ಭಾಗವಹಿಸುವ ಎಲ್ಲರೂ 1 ಮೀಟರ್ಗಿಂತ ಹೆಚ್ಚು ದೈಹಿಕ ಅಂತರ ಕಾಯ್ದುಕೊಳ್ಳುವುದು ದಾದ ಗೊತ್ತಾನೆ ಪಾಪ ಇತ್ತೆ ಅಲ್ಪ ಇತ್ತೆ ದುಂಬುದಲ್ಲ ಕತ್ತ ಗೊತ್ತಾನೆ ಇತ್ತೆ ದೂರ ದೂರ ಪೋಡ್ ನಮ್ಮ ದೂರ ದೂರ ತಾಳಿ ಇಂಚ ಪರಿಮಣಿ ತಾಳಿ ಲಕ್ಕಣ ಐತೆ ಕುನಿ ತಾಳಿ ಕಟ್ನ ಬರ ಕೈತಲ್ಲ ಹೋಗಿ ಎನ್ನೇ ಬಡಿದೆ ತೆಂಬಕ್ಯಾನ ಇಲ್ಲ ಅವರ ದೂರ ಇತ್ತು ನಾವು ಒಂದು ದೇಶ ಪಾಡ್ರಂಡ ದಿಂಚಬಹುದು ದೂರ 1 ಮೀಟರ್ ದೂರ ದಕ್ಕೊಡು ನಮ್ಮ ದೂರ ದೂರ ಇಂಚಿನ ದೂರ ಓಲೋಲು ಬುರ ಬುರುನು ನಾನ ಇನ್ನ ಏರ್ ಬೇಜಿ ಬುನು ಅವು ಕೈತೆ ಕೊರಡು ನಮ್ಮ ಕೈಟ್ ಕೊರೋನಾ ಬರಪ್ಪ ಪಾಪ ಕೊರೋನಾ ಬರಟ್ ಮಾರೆ ಕವರ್ ಬಂಡ ಡಬ್ಬೆ ದೇವಸ್ಥಾನ ಡಬ್ಬಿದಲ್ಲ ಕಂಪ ಡಬ್ಬಿ ಹೊಡ್ಗ ಡಬ್ಬಿಗೆ ಕುದ್ರ ಬರ್ದಿರ್ತಾ ಮುಂಚೆನ ಪಾಪ ಅದಾನೆ ನಿಕ್ಲೇನ್ ಮತ್ತೆ ಡಬ್ಬಿಡು ಬುರ ವಾಡ್ನು ಬತ್ರಗಳು ಪಾಡು ಹೋಗಿರುತ್ತೆ ಐದು ವ್ಯವಸ್ಥೆ ಅನ್ಬೇಕು ಐದು ಕೊರೋನಾ ಒಂದು ಕವರ್ ಬರ್ಪಲಕ್ಕದ ಅದನ್ನ ವ್ಯವಸ್ಥೆ ಅನ್ಬೇಕು ಕವರ್ ಬರೋದೆ ಬೊಕ್ಕದ ಬೊಕ್ಕೊಂಜಿ ಸಮಾರಂಭದ ಬಣ್ಣ ಮೇನ್ ಓದು ಸುಮಾರು ಉಂಟು ಸರ್ ಮೇನ್ ಓದು ಬೊಕ್ಕ ಸಮಾರಂಭ ಸ್ಥಳವನ್ನು ಸ್ವಚ್ಛ ಮತ್ತು ಆರೋಗ್ಯವಾಗಿ ಇರಿಸತಕ್ಕದ್ದು ಯಾವಾಗ್ಲೂ ಇಂಜನಟ ಬಂದ ಅಂಬೇಡ್ತಿ ಇಲ್ಲಿ ಎಂದು ಅವಳು ಅವಳು ಅವಳದಲ್ಲ ಇಂಚೆ ಅಂಬೇಡಿ ಪುನಿ ಓಲ ಓಲಿ ಮೇತ ಪೂರ ಇಡೈಡೆ ಪೂರ ಅಕುಲೆ ಐತೆ ಪಿರ 10 ಜನ ಬರ್ಪೇರು ಬಯ್ಯಣ್ಣಗ ಪದಾದ ಪಣ್ಣಿ ಗೊತ್ತಂದೆ ಒಂದು ಇತ್ತದ ರೂಲ್ಸ್ ಗೊತ್ತಂದ್ರೆ ನಮ್ಮ 5 ಜನ ನಮ್ಮನೆ ಕಮ್ಮಿ ಅಂತ ನಮ್ಮ ಕುಟುಂಬದಾಗ್ಲೇನೆ
ದುಂಬುದ ಕ್ಲೀನ್ ಹತ್ತು ಪನ್ನಿ ಅತಿ ಪನ್ನಿ ದಾದ ಗೊತ್ತುಂಡೆ ಇತ್ತದ ಪಂಡ ನಮ್ಮ ಮದಿಮೆ ಹಾಕೊಂಡತೆ ಅಲ್ಪ ನಮ್ಮ ಪೂರ ಪೂರ ಮುಟ್ಟುದುಪ್ಪ ಐದು ಪೂರ ಸ್ಯಾನಿಟೈಸರ್ ಪೂರ ಮಂತದ್ದು ಗಡಿ ಗಡಿ ಅವು ಪೂರ ಒಂದು ಕ್ಲೀನ್ ಉಪ್ಪೋಡು ಒಂದು ಪೊಪ್ಪಗ ಅರ್ಥ ಬರೀ ಕೊರೋನಾ ಕೊಂಡ ನನ್ನ ನಮಗೆ ತೇರು ಓರಿದ ಹತ್ರ ಓರಿ ಬಂದ್ಪೋಲೆತ ಯಾನ್ ಫ್ರೀ ಅಣ್ಣಗೆ ಯಾನ ಪೂಜೆ ಈರು ಬಕ ನಿಕ್ಕಲ್ ಓರಿ ಗ್ಯಾಪ್ ಬತ್ತ ಓಲೆತ ಇರಡ ಕೊರ್ದು ಕಡಪದ ದಾದ ಗೊತ್ತಿನ ಕುಸಿತ ರಾಜರೇ ಜಾಸ್ತಿ ಅವತ್ರ ಕೂಸಪ್ಪೆಂದಲೆ ನೀರೇನು ಕೂಸಪ್ಪೆಂದಲೆ ಕುಸಿತ ದಾದ ಗೊತ್ತಂಡೆ ಅವನ ಇಂಕ್ಲು ಕ್ಲೀನ್ ಮಾಡ್ಕೊಂಡು ವ್ಯಾಸ ಮನ್ಪುಗ ಅವು ನಮ್ಮ ಜವನೆ ರುಲ್ಲೇರು ಏರಿಲ್ಲ ಬಿಡ್ಕೊಂಡು ಮರ ಯೋಜನೆ ಕೊಂಚೊಂದು ಸಾರ್ವಜನಿಕ ಸ್ಥಳಗಳಲ್ಲಿ ಉಗುಳುದನ್ನು ಉಗುಳುಡು ಹೋಯ್ತು ಅಂಚಿನ ಬರೀ ಎಂಚಿನ ದಲ ಎಲ್ಲ ಅಭ್ಯಾಸ ಇದ್ದ ಅಂಚಿನ ಈರೇ ಗತಿ ಬೇರೆ ಈರು ಉಬ್ಬಿನ ಏತು ಉಬ್ಬ್ಯಾರು ಅವತ್ತು ಬತ್ತಿನ ಕೆಲವೊಂದು ಉಬ್ಬೇದಲ್ಲ ತೋಟಮ್ಮ ಅವ ಅಲ್ಪ ಒಂದು ದಲ ಜಿಲ್ಲ ಅಂಚ ಇಜ್ಜಿ ಉಬ್ಬೇರ್ನೆ ಬಲ್ಲಿಂದ ಬಣ್ಣ ನಮ್ಮ ತೋಂದು ಪೊಡಿ ಮೇರೆಗೆ ದುಂಬು ಏನು ಯೋಸಲ ಪಂದೆ ಗೊತ್ತುಂಡೆ ಬೆಚ್ಚಾಡುತ್ತಲೆ ದಾದ ತಾನು ಪೇರು ದಾದ ಗೊತ್ತುಂಡೆ ಯಾನ್ ಪನ್ಪುನು ಗಡಿ ಗಡಿ ರೋಡ್ ಸೈಡ್ ಇತ್ತತ್ತು ಕೊರೋನಾ ಅಂತ ಉಂಬುಡು ದಿಂಚು ಪನ್ಪುನು ರೋಡ್ ಸೈಡ್ ಪೂರ ಉಬ್ಬಿಡ್ಚು ಪಪ್ಪ ಯಾನವ್ರು ಪಿದ ಇವ್ರು ಬೋದಿತ್ತೆ ಅವಳೊಂದು ಉಬ್ಬಿನ ಅಭ್ಯಾಸ ನಿಜ ಗೊತ್ತುಂಡೆ ನಮ್ಮ ಮಕ್ಳೇ ಪೂರ ಕಾಪಾಲ ವಿಂಪಲ ಅಭ್ಯಾಸ ಕಮಲ ನೊಟ್ಟಿಗೆ ಅವರ ಬಚ್ಚರಿ ಅಭ್ಯಾಸ ದುಂಪೋಯ್ ದುಂಬುದನ್ನ ಕೊಯ್ದ ಉಬ್ಬಿನಾಡದ ಸಮಾರಂಭಕ್ಕೆ ಭಾಗವಹಿಸಲು ಆಧಾರ್ ಕಾರ್ಡ್ ಮೂಲ ಪ್ರತಿ ಹಾಗೂ ಜೆರಾಕ್ಸ್ ಪರಿಶೀಲಿಸಲು ಹಾಜರುಪಡಿಸುವುದು ಮಿತ್ತ ಅಲ್ಪ ಏನೆಲ್ಲ ಫಂಡರ್ ಅಲ್ಪ ದಲ್ಲ ಲೋನ್ ಕೊರಪ ಅಂದು ಆಧಾರ್ ಕಾರ್ಡ್ ಇಂಚಿನಿಗೆ ಮುಗಿದ ನಾಡು ಓಟ್ ವಾಡ್ರ ಅರ್ಪನ್ನ ಒಂದು ಸ್ವಲ್ಪ ಅರ್ಪನ್ನ ಬತ್ತಿನಕ್ಲೆಗೆ ಹುಷಾರಿಜ್ಜಿನ ಅಂತ ಅರ್ಥಂಡೆ ಹುಷಾರು ಜನ ಬರ್ಪನ ಬಚ್ಚಿ ಬನ್ನತ್ತೆ ಬಣ್ಣಗ ಹುಷಾರಿಜ್ಜಿ ಒಂದು ಜಾಸ್ತಿ ಅಂಡಿ ಅರ್ ಪಪ್ಪ ಬಣ್ಣ ಸರಿ ಬರ್ಪುನೆ 50 ಜನಕ್ಕೆ ಆನ ಕರ್ತಕಲ 25 ಜನ ಪುಣ್ಣ ಕರ್ತ 25 ಎಂಕ್ಲೆ ಗುರ್ತಪ್ಪನಕ್ಲೇನೆ ಎಷ್ಟೋ ಜನ ಎಂಕ್ಲೆ ಇಲ್ಲಡ್ಕಲ್ಲ ಅದು ಒಪ್ಪುನು ಅಕಲ ಆಧಾರ್ ಕಾರ್ಡ್ ದಾಯಿಗೆ ನಮ್ಮನೆ ಕುಟುಂಬತ ಒಟ್ರಾಸ ಈ ರೂಲ್ಸ್ ಅಂತ ಪಾಡ್ನ ಮದ್ವೆಗೆ ಅಂದ ತೀರ್ದಲ್ಲ ಅನ್ಪರ ಜನಗಣ ಮನ್ಪುಗ ಬರೇನೆ ಯಾರನ್ನ ಸುರುಕ್ಲೆ ನೀ ಪೇಪರ್ ಡಾಕ್ತಿಗೆ ಇರಬೇಕು ಎಂಚಿನ ಮತ್ತೆ ಬರೀ ಆಯ್ತ ಕಣರ ಓತಿಂದೆ ಅದೇ ಗೊತ್ತಿದ್ದಿ ಕೊರೋನಾ ಬಂದದ ಅದು ಗೊತ್ತಿಲ್ಲ ಲಾಕ್ಡೌನ್ ಏನೋ ತೊರ್ತು ಗಿಡ ತೊಂದ್ರೆ ಪೊಂಬೆ ಬೇಲೆ ಬೊಂಬೆ ಅಂತ ಇದೇ ಪೊಲೀಸ್ ಹಾಕ್ಲಾಕು ನೀ ಪಪ್ಪ ಸಮಾರಂಭದಲ್ಲಿ ಊಟೋಪಚಾರಕ್ಕೆ ಹಾಳೆ ತಟ್ಟೆ ಪೇಪರ್ ಗ್ಲಾಸ್ ಬಾಳೆ ಎಲೆ ಮಾತ್ರ ಉಪಯೋಗಿಸತಕ್ಕದ್ದು ಮತ್ತು ಹಸಿ ಕಸ ಒಣ ಕಸವನ್ನು ಪ್ರತ್ಯೇಕವಾಗಿ ವಿಂಗಡಿಸಿ ತ್ಯಾಜ್ಯ ವಿಲೇವಾರಿ ವಾಹನಕ್ಕೆ ನೀಡುವುದು ಗೊತ್ತಾಣತೆ ಬಟ್ಟಾಳು ಹೊರಗೊರ್ರೆಜ್ಜಿ ವನಸು 5,000 ಇರ ಗಡಪದೆ ಅಂದು ಇರಾಪಡು ಇರ 5,000 ಓಡೆ 5,000 ದಾದ ಪಪ್ಪ ದಾದ ಗೊತ್ತಿನ ಅಕ್ಲಿ ಪಣ್ಣಿ ನಮ್ಮ ಒಂಜೊಂದು ಯೂಸ್ ಮಾಡ್ಕೋತೆ 5,000 ಇರ ಜಾಸ್ತಿ ಆಡ ಏರ್ ಬತ್ತೀರು ಅಕ್ಲಿ ಕೊರ್ದು ಗಡಪಡು ಅಂತಂದ್ರೆ ದಾದ ಗೊತ್ತಿನ ಆಯ್ತು ವಿಷಯ ದಾದ ಪಣ್ಣಿ ಬಂಡ ಇತ ಒಣಸ ಮನ್ಪೋನಮ್ಮ ನಮ್ಮ ದುಮ್ಮೆಂಚ ಒಂದು ಇತ್ತ ಸ್ಟೀಲ್ ದ ಲೊಟ್ಟೆ ಅವನ್ ಪಿರ ಫೋರ್ ದೆಕ್ಕುನು ಪಿರ ಪಿರ ಒರಿಯಾಗಿ ಪಡೋದು ಬರ್ಪನತ ಐಕ್ ಹಾಕ್ಲಿ ಬನ್ನಿ ಪೇಪರ್ ಗ್ಲಾಸ್ ಮಾತ್ರ ಯೂಸ್ ಮಾಡ್ಪ್ಲೇ ಅವನ್ ಅಪ್ಪಗನೆ ಒಂದು ನಮ್ಗೆ ದಕ್ಕೆರ ಅರ್ಥಂಡೆ ಐತನ ಸಪ್ರೇಟ್ ಪಂಡೈತ ನಮ್ಮ ಒಣಸದ ಐತನ ಪುರ ಪಾಡುವ ಅವೇನು ಮಿಕ್ಸ್ ಪಾಡು ನುಂಗುದಿನ ಆ ಪೇಪರ್ ಗ್ಲಾಸ್ ಪುರ ಬೇತೆ ಪಾಡ್ಲಿ ಅಂಚ ಅವೇನು ನಮ್ಮನೆ ವಿಲೇವಾರಿ ವಾಹನಕ್ಕೆ ನೀಡುವುದು ಇದೇನು ಯಾನಲ್ಲ ಪೋತ್ವೆ ಪಂಚಾಯತ್ ಬಂಡ ಸಮಾರಂಭದಲ್ಲಿ ಭಾಗವಹಿಸುವರು ಥರ್ಮಲ್ ಸ್ಕ್ರೀನಿಂಗ್ ಒಳಪಡಿಸಿ ಮೊಬೈಲ್ ಒಬ್ಬರು ಬಚ್ಚಿ ಧರ್ಮಸ್ಥಪುರದ ಅಲ್ಪ ದೀಪ ಸರ್ಬತ್ತದಿಂದ ಯಾವ್ಜ ಐಟು ಬರೋದನ್ನದ ಥರ್ಮಲ್ ಬೇತೆ ಇದಕ್ಕೆ ಅರ್ಥ ಅದೇ ಇತ್ತು ನಾನು ಈತೆ ರೂಲ್ಸ್ ಉಪ್ಪುನು ಅದೇ ಈತ ಪುರ ಮನ್ಪೋಲಿ ಪುರ ಮನ್ಪೋಲಿ ಯಾವ ಆತ ಯಾವ ಆತೇನು ಪುರ ತುಂಡಾಂಡ 65 ವರ್ಷ ಮೇಲ್ಪಟ್ಟವರು ಗರ್ಭಿಣಿಯರು ಹಾಗೂ 10 ವರ್ಷ ಒಳಗಿನ ಮಕ್ಕಳು ಸಮಾರಂಭದಲ್ಲಿ ಪಾಲ್ಗೊಳ್ಳಲು ಅವಕಾಶ ಇರುವುದಿಲ್ಲ 65 ವರ್ಷ ಆಯ್ನಕ್ಕೆ ಬರ್ರಜ್ಜಿ ಗರ್ಭಿಣಿ ಹಂಗ ಜೋಕುಲು ಬರಲ್ಲಿ ಎಂಕಿ ಎಲ್ಪಂಡು ನಿಗ್ಲಿ ಪೋಲೆ ಮಲ್ತು ಬಲೆ ಅಪ್ಪ ಆನ್ವರ್ ಯಾರಿದ್ದಿ ಮದುವೆ ಬಂದ ರೂಲ್ಸ್ ಫಾಲೋ ಮಾಡ್ಕೊಂಡು ನೀ ಈತ ಮಾತ ಖರ್ಚು ಮಲ್ತು ಮಲ್ಪ ನೀ ಆನಿಗೆ ಎಂದು ಯಾನ್ ಬರ್ರಜ್ಜಿ ಇರ್ನ ಆರೋಗ್ಯ ದೃಷ್ಟಿ ಯಾನ್ ಇರಗೆ ಲೈವ್ ಪಾಡೋಡೆ ಇಲ್ಲ ಬುಚ್ಚ ಬೆನ್ ಲೈವ್ ಹಾಕಿದಕ್ಕೆ ನಾನು ಬೆನ್ ಲೈವ್ ನಿಮ್ನ ಇರ್ನ ಆರೋಗ್ಯ ದೃಷ್ಟಿ ಡೆಡ್ ಅಂದ ಪಾಪ ಅವಳು ಮಾತ ತುವ ನೋಡು ಮಾರೆ ಆತನ ಹಾಲ್ದನ ಮಾತಂದು ಮಲ್ಪಡು ಸಾಧಾರಣ ತುಯಿನ ಮಟ್ಟ ಉಂಟದೆ ಎಲ್ಪ ವರ್ಷದಕ್ಕೆ ಬತ್ತನಗಳಿಗೆ ಎಲ್ಲ ಬದುಕದ ಕಮ್ಮಿ ಪರ್ಸೆಂಟೇಜ್ ಜಾಸ್ತಿ ಸೈತದ ಮುಲ್ಲೆ ಕಡ್ತಿಗೆರಳಿ ಪಾತ್ರೆ ಗೆರ್ಪು ಅಂಜದು ಪಾಪ ಕೊರೋನಾ ಬಂದದ ಗೊತ್ತಂದ್ರೆ ಕೊರೋನಾ ಬಂದಂದು ಕೊರೋನಾ
ಇಂಗ್ಲಿಷ್ ಅಯ್ಯರೆ ಈತ ಬರ ಮದಿಮೆ ಅವಡ ನೀತಿ ಪರ ರೂಲ್ಸ್ ಮನ್ಪೊಡಿ ಬಪ್ಪ ಎಂಚಿನ ಯಾನ್ ಬರಂದು ಎಂಚಿನೆ ನಿಕ್ಲ ಎಂಚಿನ ರೂಲ್ಸ್ ಮಾರೆ ಐತ ಮದಿಮೆ ಮದಿಮೆ ನೀವು ಮದಿಮೆ ಅಂದ ಪಂಡಿ ಕೂಡಲೇ ಒಂಜಿ ಖಾಲಿ ಒಂಜಿ ಆಣು ಪಣ್ಣು ತಾಲಿ ಕಟ್ಟಿನಿಟ್ಟು ಖಾಲಿ ಮುಗಿನಿದೆ ನೀನ ಒಂಜಿ ಮದಿಮೆದ ವಿಷಯ ಏತು ಜನ ಬದುಕು ಇರಂದು ಅವು ಗೊತ್ತುಂಡ ಅವು ಮಾತ್ರ ಗೊತ್ತುಂಡ ಒಲ್ಪಡ್ದು ಶುರು ಆಪುಂಡು ಮದಿಮೆದ ವಿಷಯ ಬಂಡ ಒಂಜಿ ಅಕ್ಲು ದುಮ್ಮನಾನಿ ಒಂಜಿ ಮದಿರಂಗಿ ಆ ಮದಿರಂಗಿ ಶಾಸ್ತ್ರ ಮಲ್ಪ ನೆಲ್ಪಡ್ದು ಕಜವಾಡಿಪು ನಾಡೆ ಮುಟ್ಟಲ್ಲ ಅಕ್ಲೇನ ತಮ್ಮನ ದಾಡೆ ಮುಟ್ಟಲ್ಲ ಮುಂದೆ ಬಂದು ಆಯ್ತಾ ನಡುಟ್ಟು ಏತು ಜನ ಬತ್ತುವ ಪೇರು ಗೊತ್ತುಂಡ 3 ತತ್ತಿಯರು ಅವರು ಜೋಯಿಸರು ಬರ್ಪೇರು ಆರೆ ಒಂಜಿ ಆರು ಬದುಕುವೇರು ಮುಳ್ಳು ಹೋಮ ಮಲ್ಪನ ಅಲ್ಲಿ ಭಟ್ರು ಬದುಕುವೇರು ಅವ್ರು ಕಾಕಜಿ ಪ್ರಿಂಟ್ ಮಲ್ಪನ ಪ್ರೆಸ್ ದಾಖಲು ಮುಳ್ಳು ಮದರಂಗಿ ದೀಪನಾಕ್ಲು ಆ ಕುಜಾಲಪುರ ಅಂದ್ ಮಲ್ಪನಾಕ್ಲು ಐತ ಮಲ್ಪನಾಕ್ಲೆಗ್ ಅಕ್ಲೆ ಪುರ ಬೋಳುಂಡಿಯ ನಾನು ಡ್ರೆಸ್ ತೆಪ್ಪರ ಆ ಡ್ರೆಸ್ದ ಅಂಗಡಿ ಅಕ್ಲೆ ಉಂಡ ಬೇರೆ ಇಂಚಪುರ ಮಲ್ತಿಂದಾಂಡ ನಂಗೆ ಎತ್ತದ ಪೊಲ್ಲೆರ ಕೊರ್ಪುನು ಟೈಲರ್ ಅಕ್ಲು ದಾದ ಮಲ್ಪಡು ಪೊಲ್ಲದ ಕಾಣತ್ತನು ಅಲ್ಲು ಚಪ್ಪಲ್ದ ಅಂಗಡಿ ಒಂದು ಫ್ಯಾನ್ಸಿದ ಅವಳು ಅಕ್ಲು ಮತ್ತೆ ಬದುಕೊಚ್ಚೆಯ ಮದುವೆ ಅಲ್ಪ ಆ ಕೊಂಬು ದಾಕ್ಲು ಆ ಕೊಂಬು ಅವಡ ನಂಚನಿದ್ದು ಆ ಡೆಕೋರೇಷನ್ ಮಲ್ಪನ ಈ ಕ್ಯಾಟ್ರಿಂಗ್ ದಾಕ್ಲು ಅವಳು ಈ ಬೊಟ್ಟುನ ಉರಿಪುನಾಕ್ಲು ಅಕ್ಲು ಬರೋ ದಾದ ಮಲ್ಪಡು ಆನ್ ರಾತ್ರಿ ದಾದಾಲ ಒಂಜಿ ಗಮ್ಮತ್ತು ದೀಂಡ ಅಣ್ಣ ಅಲ್ಪ ದಾದಾಲ ರಸಬಂಜರಿ ದೀಪೇರಿ ಈ ಕಲಾವಿದರು ಬಡೆ ಪೋಡು ಅವಣ್ಣ ರಾತ್ರಿ ಒಂಜಿ ಕೋರಿದ ಓನಸ್ ಮಲ್ಪೇರು ಈ ಕೋರಿದ ಅಂಗಡಿ ದಾಕ್ಲು ದಾದ ಮಲ್ಪಡು ಆ ಕೋರಿಂಜಿ ಒಂದು ಹಿಂದಿನ ಏತು ಜನ ಬದುಕು ಇರಂದ ಗೊತ್ತುಂಡ ಅವು ಒಂಜಿ ಆಣ ಕಡೆ ತಕ್ಲು ಮಾತ್ರ ಹತ್ತು ಆ ಪೊಣ್ಣದ ಕಡೆ ತಕ್ಲು ಅಕ್ಲನ ಊರು ತಕ್ಲು ಆತೇ ಜನ ಬದುಕು ಜರ ನಮ್ಮ ಹೆಣ್ಣು ನೊಂದು ಅಂಚ ಇಂಚ ಅಂಚ ಪಾಲನೆ ಮಲ್ಪಡದ ಅನ್ನ ಪೂರ ಸರಿ ಆಂಡ ಇದು ನಮಕ್ ಮಾತ್ರ ಬೈದಿನ ಕಷ್ಟ ಆಗ್ತೈತೆ ನಮ್ಮ ದೇಶಕ್ಕೆ ನಮ್ಮ ಊರಿಗೆ ಮಾತ್ರ ಬೈದಿನ ಕಷ್ಟ ಇಡೀ ಪ್ರಪಂಚಕ್ಕೆ ಬೈದಿನ ಕಷ್ಟ ಐಕ ಕ್ಲಾತ್ ನೀ ಇಡೀ ಪ್ರಪಂಚ ಬತ್ತಿನ ಅಂದು ಮಾರಾಯ ಆಡೆ ಮುಟ್ಟ ಬದುಕುನ ರೀತಿ ಎಂಚ ಅಂದ್ ಬನ್ನಿ ಅಂಚ ಬನ್ನಿ ಈತ ಮಾತು ಒಂಜಿ ಮದಿಮೆ ದಡಿ ಏತೋ ಕುಟುಂಬದ ಪುರ ಬದುಕೊಂದುಲ್ಲರಿಗೆ ಐಕ ಇಟ್ಟು ಮಾಡೋದೇ ಬದುಕುವೇರು ಅಪ್ಪ ಈ ಪೊರ್ತುಡೆ ಏತೋ ಮುಕ್ಲ ನಮ್ಮ ಮಂತ್ರಿಲೇನ ಪುರ ಅಲ್ಪ ಪುರ ಮಲ್ಲ ಮಲ್ಲಕ್ಲ ಇಲ್ಲ ಅಲ್ಪ ಪುರ ಮದಿಮೆ ಅವು ಏನ್ ಚಾಪಿನಿ ಅಪ್ಪ ಸರ್ಕಾರ ಗೊಂಜಿ ಕಾನೂನು ಪಾಪ ದಕ್ಲೆ ಗೊಂಜಿ ಕಾನೂನ ಒಂದು ಲಾಕ್ಡೌನ್ ಟೈಮ್ ಅಂತ ಅವಿನೇರಿಗೆ ಏನೇರಿ ಅಪ್ಪ ಮುಕ್ಲಿಗೆ ದಾದ ನುಪ್ಪುದ ಬಡಿ ಎಂಚಿನ ಪಾಪ ದಕ್ಲಿಗೆ ಅವಿನೇರ ಆಲೋಚನೆ ಮಲ್ದೇರ ರೂಲ್ಸ್ ಅಂಡ ಪಾಪ ದಕ್ಲಿ ಈತ ಜನ ಇಂಚ ಬದುಕೇರು ಪನ್ಪಿನವು ಸರ್ಕಾರದ ದೃಷ್ಟಿ ಆರೋಗ್ಯದ ದೃಷ್ಟಿ ತೂವಾಡು ಅಕ್ಲ ನುಪ್ಪುದ ಬಡಿ ಮಲ್ತು ಕೊರಡು ಅವಿಡ್ದು ಬೊಕ್ಕ ಸುರುಕ್ ಅಕ್ಲ ಆರೋಗ್ಯ ಮುಖ್ಯ ಕೊರೋನಾ ಮರಪಗ ಆತೆ ಕೊರೋನಾ ಅಂದ ಅವಿನೇ ಮಂಡೆಡ್ದು ಇದು ನುಪ್ಪುಲ ತಿನ್ನಂದೆ ಐಟೆ ಸೈಪುನು ಅಲ್ಲ ಬೈ ठीक है ए ढूंढता यार ए टेंशन मत कर यार मैं ढूंढूंगा ना बला अरे क्या है यार कोरोना शादी कोरोना आता ಒಂದು ಏತಾವ್ಯವೋ ಕೊರೋನಾ ರಾಕದ ಕೆರ್ನದಾನೆ ನಾನು ಇಂತ ಬಣ್ಣತ ಕೊರೋನಾ ಮರಪುಗ ಅಂದು ಕುಡಾಯ ಎಂಚಿನು ಅಂಚತ್ತಿ ಬಯ್ಯ ಗುಂಜಿ ಪೊನ್ನೋಡು ಕಾಂಡೆಡ್ದು ಬಯ್ಯ ಅನ್ನಗ ಪೊಣ್ಣೆ ಇಂದಿದ ಬಯ್ಯಗಿ ಇಂದಿದ ಬಯ್ಯ ಅನ್ನ ಬಯ್ಯ ಅನ್ನ ಆಯ್ ಗುಂಜಿ ಪೊನ್ನೋಡು ಐಕ ಇನ್ನ ಶಾದಿ ಕೊರೋನಾ ಎಂಚಿನು ಶಾದಿ ಕೊರೋನಾ ಬನ್ನತ್ತೆ ಶಾದಿ ಕೊರೋನಾ